हरे कृष्ण। ಆಶಾ ಮಾತಾಜಿ, ನಾನು ಕೋ-ಹೋಸ್ಟ್ ಮಾಡ್ಬಿಡ್ಲೆ. ಕೀರ್ತನ್ ಬಂತದ್ದು ನಮ್ಮ ಇನ್ನಿತ ಕ್ಲಾಸ್ ಅನ್ನು ಶುರು ಮಾಡ್ಬೇಕ. ಜಯ ರಾಧಾ ಮಾಧವ ಕುಂಜ ವಿಹಾರಿ, ಜಯ ರಾಧಾ ಮಾಧವ ಕುಂಜ ವಿಹಾರಿ, गोपी जन वल्लभ गिरिवरधारी, जया गोपी जन वल्लभ गिरिवरधारी, यशोदानंदन व्रज जन रंजन, यशोदानंदन व्रज जन रंजन, यमुना तीरावनचारी, यमुना तीरावनचारी, जय राधा माधव कुंज विहारी, जय राधा माधव कुंज विहारी, गोपी जन वल्लभ गिरिवरधारी, जया गोपी जन वल्लभ गिरिवरधारी, यशोदानंदन व्रज जन रंजन, यशोदानंदन व्रज जन रंजन, यमुना तीरावनचारी, यमुना तीरावनचारी, जय राधा माधव कुंज विहारी, जय राधा माधव कुंज विहारी, गोपी जन वल्लभ गिरिवरधारी, जया गोपी जन वल्लभ गिरिवरधारी, जय राधा माधव कुंज विहारी, जय राधा माधव कुंज विहारी। हरे कृष्णा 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 हरे हरे, हरे राम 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 हरे हरे, हरे कृष्णा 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 हरे हरे, हरे राम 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 हरे हरे, हरे कृष्णा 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 हरे हरे, हरे राम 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 हरे हरे, जय प्रभुपादा जय प्रभुपादा, जय प्रभुपादा जय प्रभुपादा, जय जय प्रभुपाद प्रभुपाद प्रभुपाद, जय जय प्रभुपाद। ओम अज्ञानतिमिरान्धस्य ज्ञानाञ्जनशलाकया चक्षुरुन्मीलितं येन तस्मै श्रीगुरवे नमः। श्रीचैतन्यमनोभीष्टं स्थापितं येन भूतले स्वयं रूपा कदा मह्यं ददाति स्वपदान्तिकम्।
वंदेहं श्रीगुरु श्रीयुतापदकमलं श्रीगुरून् वैष्णवांश्च श्रीरूपं साग्रजातं सहगण रघुनाथान्वितं तं सजीवम् साद्वैतं सावधूतं परिजनसहितं कृष्णचैतन्यदेवं श्रीराधा कृष्णपादान् सहगण ललिता श्रीविशाखान्वितांश्च हे कृष्णा करुणा सिंधु दीनबंधु जगत्पते गोपेशा गोपिका कांता राधा कांत नमोस्तुते तप्त कांचन गौरांगी राधे वृंदावनेश्वरी वृषभानुसुते देवी प्रणमामि हरिप्रिये वाञ्छाकल्पतरुभ्यश्च कृपा सिन्धुभ्य एव च पतितानां पावनेभ्यो वैष्णवेभ्यो नमो नमः नमः ओं विष्णुपादाय कृष्णप्रेष्ठाय भूतले श्रीमते भक्तिवेदान्त स्वामिन् इति नामिने नमस्ते सारस्वते देवे गौरवाणी प्रचारिणे निर्विशेषा शून्यवादी पाश्चात्यदेशतारिणे जयो श्रीकृष्ण चैतन्य प्रभो नित्यानंद श्री अद्वैत गदाधरा श्रीवासादि गौर भक्त वृंद हरे कृष्णा कृष्ण कृष्णा हरे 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 राम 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 हरे हरे ಶ್ರೀಮದ್ಭಾಗವತದ 2ನೇ ಸ್ಕಂದಡು 2ನೇ ಅಧ್ಯಾಯ ಐಟ್ ಇನ್ನಿತ ದಿನ ಈ 14ನೇ ಶ್ಲೋಕನ ನಮ್ಮ ತುಯರುಲ್ಲ ಈ ಅಧ್ಯಾಯದ ಪುದರ್ ಹೃದಯಸ್ಥ ಭಗವಂತ ಆ ಯೋಗಿ ಆಯ್ನಂಚಿನ ವ್ಯಕ್ತಿ ಎಂಚ ದೇವರನ್ನು ತುಯರೆ ಸಾಧ್ಯ ಉಂಡು ಆ ಒಂಜಿ ಧ್ಯಾನದ ಮೂಲಕ ಪಂಡದು ಈ ಒಂಜಿ ಅಧ್ಯಾಯ ನಮಕ್ ಎಕ್ಸ್ಪ್ಲೈನ್ ಮಂತೊಂದುಲ್ಲೇರು ಭಗವದ್ಗೀತೆದ 6ನೇ ಅಧ್ಯಾಯಡ್ ನಮ್ಮ 3ನೇ ಶ್ಲೋಕನ ತೂಯಂಡ ಅಲ್ಪ ನಮಕೊಂಜಿ ಶ್ಲೋಕ ತೆರಿಯುಂಡು ಆರು ವೃಕ್ಷೋ ಮುನಿರ್ಯೋಗಂ ಕರ್ಮ ಕಾರಣ ಮುಚ್ಚತೆ ಯೋಗಾರೂಢಸ್ಯ ತಸ್ಯೈವ ಶಮ ಕಾರಣ ಮುಚ್ಚತೆ ಅಲ್ಪ ರಡ್ಡ್ ತರತ ಯೋಗಿಲೆನ್ ಪನ್ಪೇರ್ ಒಂಜಿ ಆರು ವೃಕ್ಷು ಬೊಕ್ಕೊಂಜಿ ಯೋಗಾರೂಢ ಯೋಗಾರೂಢು ಕಂಡ ಈ ಯೋಗಡ್ ಪ್ರಾರಂಭಿಕ ಹಂತಡುಪ್ಪನ ಆರು ಏರು ನನ್ನ ಜಸ್ಟ್ ಯೋಗನ ಶುರು ಮಂತದೇರು ಅಕ್ಲೇನ ಯೋಗಾರೂಢ ಪನ್ಪೇರು ಬೊಕ್ಕ ಯೋಗಡ್ ಮಸ್ತ್ ಪ್ರಗತಿ ಮಸ್ತ್ ಅಡ್ವಾನ್ಸ್ ಆತಿನಕ್ಲೇನ ಯೋಗಾರೂಢ ಒಂದು ಯೋಗಾರೂಢ ಅಂದ್ ಪನ್ಪೇರು ಅಂಚ ಈ ರಡ್ಡ್ ತರತ ಯೋಗಿನಕ್ಲೆಗ್ ಬೇತೆ ಬೇತೆ ರೀತಿದ ಈ ಒಂಜಿ ಯೋಗಾಭ್ಯಾಸ ಅತಂಡ ಈ ಯೋಗ ಸಾಧನೆನ ಮುಲ್ಪ ಪನೊಂದುಲ್ಲೇರು ಓ ಮಾತ ಅಂದ್ ಪಂಡ ಆ ಯೋಗಾರೂಢ ಸ್ಥಿತಿಡ್ ಉಪ್ಪನಕಲು ಏರು ಈ ಡೈರೆಕ್ಟ್ ಆದ್ ನೇರವಾದ ದೇವರನ ಒಂಜಿ ದರ್ಶನನ ಪಡೆಯೋನರೆ ಅತಂಡ ಆ ಒಂಜಿ ದೇವರನ ಧಾಮಗ್ ಪೋಯರೆ ರೆಡಿ ಉಲ್ಲೇರ ಅಕ್ಲೆಗ್ ಒಂಜಿ ರೀತಿದ ಧಾರಣಾಶ್ರಯ ಪಂಡ ಆ ಪರಮಾತ್ಮನ ಧಾರಣಾಶ್ರಯನ ಮುಲ್ಪ ಪಂತೇರು ಅಂಚನೆ ಏರು ಆತ ಅಡ್ವಾನ್ಸ್ ಆತುಜರ್ ಪಂಡದಾಗ ಮುಲ್ಪ ಆ ವ್ಯಕ್ತಿಗ್ ನನಲ ಭೌತಿಕವಾಯಿನಂಚಿನ ಆಸೆಲು ಉಂಡು ನನಲ ಮುಲ್ಪ ಮುಲ್ಪನೆ ಉಪ್ಪೊಡು ಪನ್ಪುನಂಚಿನ ಒಂಜಿ ಆಸೆ ಉಪ್ಪುನೆಡ್ದವರ ಅಕ್ಲೇನು ಸೀದಾ ದೇವರ್ನ ಅಡೆಗ್ ಕಡಪುಡ್ಯಾರೆ ಸಾಧ್ಯ ಆಪುಜಿ ಅಂಚಿನಕ್ಲೆಗ್ ಮುಲ್ಪ ಕ್ರಮ ಮುಕ್ತಿಯಿಂದ ನನೊಂಜಿ ಹಂತನ್ ಪನ್ಪೇರು ನನೊಂಜಿ ಸ್ಟೆಪ್ ಲೆವೆಲ್ ಪನ್ಪೇರು ಐಟ್ ಕ್ರಮ ಮುಕ್ತಿ ಪಂಡ ಕ್ರಮವಾದ ಮುಕ್ತಿ ಇತ್ತೆ ಸುರೂಕು ಅಕ್ಲು ಒಂತೆ ಮಿತ್ತುದ ಲೋಕಲೆಗ್ ಪೋಪೇರು ಅಂಚನೆ ಮಿತ್ತು ಹೋದು ಲಾಸ್ಟ್ಗ್ ಅಕ್ಲು ಆ ಒಂಜಿ ದೇವರ್ನ ಧಾಮಗ್ ಪೋಯಪನಂಚಿನ ಒಂಜಿ ವ್ಯವಸ್ಥೆ ಉಂಡು ಐಕ್ ಸುರೂಕು ಅಕ್ಲು ವಿರಾಟ್ ರೂಪದ ಧ್ಯಾನನ ಮನ್ಪೊಡಾಪುಂಡು ಈ ವಿರಾಟ್ ರೂಪದ ಧ್ಯಾನನ ಮಂತುದು ಅಕ್ಲ್ನ ಒಂಜಿ ಯೋಗದ ಪ್ರಗತಿ ಸಾಧ್ಯ ಆಪುಂಡು ಸುರೂಕು ಅಕ್ಲು ವೈಶ್ವಾನರ ಲೋಕಗ್ ಪೋಪೇರು ಅಲ್ಪ ಅವು ಅಗ್ನಿದೇವನ ಒಂಜಿ ಲೋಕ ಅಲ್ಪ ಅಕ್ಲ್ನ ಪೂರ ಈ ಭೌತಿಕವಾಯಿನಂಚಿನ ಇಚ್ಛೆ ದಾದ ಮತ ಉಂಡು ಅವು ಪೂರ ನಾಶ ಆಪುಂಡು ಆಯ್ದು ಬೊಕ್ಕ ಅಕ್ಲು ಶಿಶುಮಾರ ಲೋಕಗ್ ಪೋಪೇರು ಬೊಕ್ಕ ಮಹರ್ಲೋಕ ಆಯ್ದು ಬೊಕ್ಕ ಬ್ರಹ್ಮಲೋಕಗು ಪೋಪುನಂಚಿನ ಒಂಜಿ ಅವಕಾಶನ ಅಕ್ಲು ಪಡೆಪೇರು ಇಂಚ ಅಕ್ಲು ಆ ಬ್ರಹ್ಮನ್ ರಿಯಲೈಸೇಷನ್ ಬ್ರಹ್ಮನ್ ಸಾಕ್ಷಾತ್ಕಾರನ ಪಡೆಯರೆ ಸಾಧ್ಯ ಆಪುಂಡು ಐತೊಟ್ಟಿಗೆ ಆ ಒಂಜಿ ಷಟ್ಚಕ್ರ ಯೋಗ ಅಂದ್ಲ ಪನ್ಪೇರು ಎಂಕಲ್ನ ಶರೀರಡ್
ಆಜಿ ಚಕ್ರ ಉಂಡು ಷಟ್ ಪಂಡ ಆಜಿ ಚಕ್ರ ಈ ಆಜಿ ಚಕ್ರಲ್ಲಿನ ಆಕಲು ಒಂಜಿ ಬೊಕ್ಕ ಒಂಜಿ ಮಿತ್ತು ಮಿತ್ತು ಅವೇನು ಆಕ್ಟಿವೇಟ್ ಮಂತ್ ಒಂದು ಪೋಪೆ ಆ ಒಂಜಿ ಶುರುವಾಪನವು ಮೂಲಾಧಾರ ಚಕ್ರ ಅಂದ್ ಪಂಡದು ಆ ಮೂಲಾಧಾರ ಚಕ್ರಡ್ದು ಶುರು ಮಂತದ ಬೊಕ್ಕ ಸ್ವಾಧಿಷ್ಠಾನ ಮಣಿಪೂರಕ ಚಕ್ರ ಅನಾಹತ ಚಕ್ರ ವಿಶುದ್ಧಿ ಚಕ್ರ ಬೊಕ್ಕ ಆಜ್ಞಾ ಚಕ್ರ ಅಂದ್ ಈ ರೀತಿಡ್ ಆಜಿ ಚಕ್ರ ಮುಲ್ಪ ಈ ಒಂಜಿ ಭಾವಾರ್ಥಡ್ ನಿಕ್ಲು ತೂಯರೆ ಸಾಧ್ಯ ಉಂಡು ಇತ್ತೆ ಸುರುಕು 14ನೇ ಶ್ಲೋಕನ ಇನ್ನಿತು ದಿನ ನಮ್ಮ ತೂಕ ಮನಃ ಸ್ವಬುದ್ಧ್ಯಾಮಲಯಾ ನಿಯಮ್ಯ ಕ್ಷೇತ್ರಜ್ಞ ಏತಾಂ ವಿನಯೇತ್ ಆತ್ಮನಿ ಆತ್ಮಾನಮಾತ್ಮನ್ಯವರುದ್ಧ್ಯ ಧೀರೋ ಲಬ್ಧೋಪಶಾಂತಿರ್ ವಿರಮೇತ ಕೃತ್ಯಾಂ ಮನಃ ಸ್ವಬುದ್ಧ್ಯಾಮಲಯಾ ನಿಯಮ್ಯ ಕ್ಷೇತ್ರಜ್ಞ ಏತಾಂ ನಿನಯೇತ್ತಮಾತ್ಮನಿ ಆತ್ಮಾನಮಾತ್ಮನ್ಯವರುದ್ಧ್ಯ ಧೀರೋ ಲಬ್ಧೋಪಶಾಂತಿರ್ವಿರಮೇತ ಕೃತ್ಯ ಮನಃ ಸ್ವಬುದ್ಧ್ಯಾಮಲಯಾ ನಿಯಮ್ಯ ಕ್ಷೇತ್ರಜ್ಞ ಏತಾಂ ನಿನಯೇತ್ತಮಾತ್ಮನಿ ಆತ್ಮಾನಮಾತ್ಮನ್ಯವರುದ್ಧ್ಯ ಧೀರೋ ಲಬ್ಧೋಪಶಾಂತಿರ್ವಿರಮೇತ ಕೃತ್ಯ ಮನಃ ಸ್ವಬುದ್ಧ್ಯಾಮಲಯಾ ನಿಯಮ್ಯ ಕ್ಷೇತ್ರಜ್ಞ ಏತಾಂ ನಿನಯೇತ್ತಮಾತ್ಮನಿ ಆತ್ಮಾನಮಾತ್ಮನ್ಯವರುದ್ಧ್ಯ ಧೀರೋ ಲಬ್ಧೋಪಶಾಂತಿರ್ವಿರಮೇತ ಕೃತ್ಯಾಂ ಶ್ಲೋಕ ಓದುವರೆ ಇರಲ್ಲ ಸಲೋನಿ ಮಾತಾಜಿ. ಹರೇ ಕೃಷ್ಣ ಪ್ರಭುಜಿ. ಮನಃ ಸ್ವಬುದ್ಧ್ಯಾಮಲಯಾ ನಿಯಂ ಕ್ಷೇತ್ರಜ್ಞ ಏತಾಂ ನಿನಯೇತ್ ಆತ್ಮಾತ್ಮನಿ ಆತ್ಮನಾತ್ಮನರುದ್ಧ್ಯ ಧೀರೋ ಲಬ್ಧೋಪಶಾಂತಿ ವಿರಮೇತ ಕೃತ್ಯಾತ್. ಧನ್ಯವಾದ ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಸುಧಾ ಮಾತಾಜಿ ಶ್ಲೋಕ ಓದರಿ ಪ್ರಭುಜಿ. ಶ್ಲೋಕ ಓದರಿ. ಮನಃ ಸ್ವಬುದ್ಧ್ಯಾಮಲಯಾ ನಿಯಮ್ಯ ಕ್ಷೇತ್ರಜ್ಞ ಏತಾಂ ನಿನಯೇತ್ ತಮಾತ್ಮನಿ ಆತ್ಮಾನಮಾತ್ಮನ್ಯವರುದ್ಧ್ಯ ಧೀರೋ ಲಬ್ಧೋಪಶಾಂತಿರ್ವಿರಮೇತ ಕೃತ್ಯಾತ್. ಹರೇ ಕೃಷ್ಣ ಪ್ರಭುಜಿ. ಆಶಾ ಮಾತಾಜಿ. ಹರೇ ಕೃಷ್ಣ ಪ್ರಭುಜಿ. ಶ್ಲೋಕ 16. ಮನಃ ಸ್ವಬುದ್ಧ್ಯಾಮಲಯಾ ನಿಯಮ್ಯ ಕ್ಷೇತ್ರಜ್ಞ ಏತಾಂ ನಿನಯೇತ್ ತಮಾತ್ಮನಿ ಆತ್ಮಾನಮಾತ್ಮನ್ಯವರುದ್ಧ್ಯ ಧೀರೋ ಲಬ್ಧೋಪಶಾಂತಿ ವಿರಮೇತ ಕೃತ್ಯಾತ್. ಹರೇ ಕೃಷ್ಣ ಪ್ರಭುಜಿ. ಹರೇ ಕೃಷ್ಣ. ಹೇಮಲತಾ ಮಾತಾಜಿ ಅರ್ಥ ಓದ್ಲೆ. ಹರೇ ಕೃಷ್ಣ ಪ್ರಭುಜಿ. ಹರೇ ಕೃಷ್ಣ. ಬಿತ್ತದೆ ಮನಸ್ಸನ್ನ ಓದೆ. ಅಂತೆ ಮನಃ ಮನಸ್ಸನ್ನ ಸ್ವಬುದ್ಧ ತನ್ನ ಬುದ್ಧಿಯಿಂದ ಅಮಾಲಯ ನಿರ್ಮಲವಾದ ನಿಯಾಮ್ಯ ನಿಗ್ರಹಿಸಿ ಕ್ಷೇತ್ರಜ್ಞೆ ಜೀವನದಲ್ಲಿ ಏತಂ ಅವೆಲ್ಲವನ್ನು ಲೀನ ಮಾಡಬೇಕು. ತಂ ಆತ್ಮನಿ ಸ್ವಯಂ ಆತ್ಮಾನಂ ಜೀವಾತ್ಮವನ್ನು ಆತ್ಮನಿ ಪರಮಾತ್ಮನಲ್ಲಿ ಅಮಾರುದ್ಯ ಬಂಧಿಸಿ ಧೀರ ಪೂರ್ಣ ತಪ್ತನು ಲಬ್ಧ ಉಪಶಾಂತಿ ಪೂರ್ಣಾನಂದವನ್ನು ಪಡೆದ ವಿರಾಮೇತ ಬಿಡುಗಡೆ ಪಡೆಯುತ್ತಾನೆ. ಕೃತಾತ್ ಇತರ ಕಾರ್ಯಗಳಿಂದ. ಅನುವಾದ. ಒಂಚೂರು ಮಿತ್ವಲ್ಲೆ. ಆಲೋಚನೆ ಭಾವನೆ ಈ ಬಳಿಕ ಯೋಗಿಯು ತನ್ನ ಶುದ್ಧ ಬುದ್ಧಿಯಿಂದ ಮನಸ್ಸನ್ನು ಜೀವಾತ್ಮನಲ್ಲಿ ಲೀನ ಮಾಡಬೇಕು. ಅನಂತರ ಜೀವಾತ್ಮನನ್ನು ಪರಮಾತ್ಮನಲ್ಲಿ ಲೀನ ಮಾಡಬೇಕು. ಹೀಗೆ ಮಾಡುವುದರಿಂದ ಪೂರ್ಣ ತೃಪ್ತನಾದ ಜೀವಾತ್ಮನು ತೃಪ್ತಿಯ ಅತ್ಯುನ್ನತ ಹಂತದಲ್ಲಿ ನೆಲೆಸುತ್ತಾನೆ. ತನ್ಮೂಲಕ ಅವನು ಇತರ ಎಲ್ಲಾ ಕ್ರಿಯೆಗಳಿಂದ ಬಿಡುಗಡೆ ಪಡೆಯುತ್ತಾನೆ. ಹರೇ ಕೃಷ್ಣ. ಸವಿತಾ ಮಾತಾಜಿ ಭಾವಾರ್ಥ ಓದ್ಲಿ.
ಹರೇ ಕೃಷ್ಣ ಪ್ರಭುಜಿ. ಭಾವಾರ್ಥ: ಆಲೋಚನೆ, ಭಾವನೆ ಮತ್ತು ಸಂಕಲ್ಪ ಇವು ಮನಸ್ಸಿನ ಕ್ರಿಯೆಗಳಾಗಿವೆ. ಮನಸ್ಸು ಐಹಿಕವಾದ ಅಥವಾ ಐಹಿಕ ಸಂಪರ್ಕದಲ್ಲಿ ಮಗ್ನವಾದಾಗ ಅಣ್ವಸ್ತ್ರದ ಸಂಶೋಧನೆಯಲ್ಲಿ ಪರಿಣಮಿಸುವ ವಿನಾಶಕಾರಿ ಜ್ಞಾನದ ಐಹಿಕ ಅಭಿವೃದ್ಧಿಯಲ್ಲಿ ಕ್ರಿಯಾಶೀಲವಾಗುತ್ತದೆ. ಆದರೆ ಮನಸ್ಸು ಆಧ್ಯಾತ್ಮಿಕ ಒತ್ತಾಸೆ ಪಡೆದು ಕ್ರಿಯಾಶೀಲವಾದಾಗ ಅದರ ರೀತಿಯೇ ಬೇರೆ. ಆಗ ಅದು ಪೂರ್ಣ ಆನಂದಮಯವೂ ಶಾಶ್ವತವೂ ಆದ ಜೀವನವನ್ನು ಪಡೆಯಲು ಭಗವದ್ಧಾಮಕ್ಕೆ ಮರಳಿ ಹೋಗುವಲ್ಲಿ ಅದ್ಭುತವಾಗಿ ಕೆಲಸ ಮಾಡುತ್ತದೆ. ಆದ್ದರಿಂದ ಉತ್ತಮವಾದ ಮತ್ತು ಶುದ್ಧವಾದ ಬುದ್ಧಿಯಿಂದ ಮನಸ್ಸನ್ನು ಪಳಗಿಸಬೇಕು. ಪರಿಪೂರ್ಣ ಬುದ್ಧಿ ಎಂದರೆ ಭಗವಂತನಿಗೆ ಸೇವೆ ಸಲ್ಲಿಸುವುದು. ಜೀವಿಯು ಎಲ್ಲ ಸನ್ನಿವೇಶಗಳಲ್ಲಿ ಆ ಸನ್ನಿವೇಶಗಳ ಸೇವಕನಾಗಿರುತ್ತಾನೆ. ಇದನ್ನು ಅರಿಯಲು ಪ್ರತಿಯೊಬ್ಬನು ತಕ್ಕಷ್ಟು ಬುದ್ಧಿಯುಳ್ಳವನಾಗಬೇಕು. ಪ್ರತಿಯೊಬ್ಬ ಜೀವಿಯು ಎಲ್ಲ ಐಹಿಕ ಪರಿಣಾಮಗಳಿಂದ ಆಸೆ, ಕೋಪ, ಕಾಮ, ಭ್ರಾಂತಿ, ಉನ್ಮಾದ ಮತ್ತು ಮಾತ್ಸರ್ಯಗಳು ವಿಧಿಸುವ ಆದೇಶಗಳ ಸೇವೆಗೈಯುತ್ತಿರುತ್ತಾನೆ. ಹೀಗೆ ವಿವಿಧ ಪ್ರಕೃತಿ ಸ್ವಭಾವಗಳ ಆದೇಶಗಳನ್ನು ನಿರ್ವಹಿಸುತ್ತಿದ್ದಾಗ ಕೂಡ ಆತ ನಿರಂತರವಾಗಿ ಅಸುಖಿಯಾಗುತ್ತಾನೆ. ಇದನ್ನು ಭಾವಿಸಿದಾಗ ಮತ್ತು ಸಂಪರ್ಕ ಮೂಲಗಳಿಂದ ಇದನ್ನು ಪರಿಶೀಲಿಸಲು ತನ್ನ ಬುದ್ಧಿಯನ್ನು ಬೆಳಗಿಸಿದಾಗ ಆತ ಭಗವಂತನ ಅಲೌಕಿಕ ಪ್ರೇಮ ಸೇವೆಯ ತಿಳುವಳಿಕೆಯನ್ನು ಪಡೆಯುತ್ತಾನೆ. ಮೇಲೆ ಉಲ್ಲೇಖಿಸಲಾದ ದೇಹದ ವಿವಿಧ ಭಾವಗಳಿಗೆ ಲೌಕಿಕವಾಗಿ ಸೇವೆ ಸಲ್ಲಿಸುವ ಬದಲಾಗಿ ಜೀವಿಗಳ ಬುದ್ಧಿಯು ಅಸಂತುಷ್ಟವಾದ ಐಹಿಕ ಪ್ರಕೃತಿ ಸ್ವಭಾವಗಳ ಮಾಯೆಯಿಂದ ಮುಕ್ತವಾಗುತ್ತದೆ. ತನ್ಮೂಲಕ ಮನಸ್ಸು ಶುದ್ಧ ಬುದ್ಧಿಯಿಂದ ಭಗವಂತನ ಸೇವೆಯಲ್ಲಿ ಮಗ್ನವಾಗುತ್ತದೆ. ಪರಾತ್ಪರ ನೆಲೆಯಲ್ಲಿರುವ ಭಗವಂತ ಮತ್ತು ಭಗವತ್ ಸೇವೆಗಳು ಅಭಿನ್ನವಾಗುತ್ತವೆ. ಆದ್ದರಿಂದ ಶುದ್ಧ ಬುದ್ಧಿ ಮತ್ತು ಮನಸ್ಸು ಭಗವಂತನಲ್ಲಿ ಲೀನವಾಗುತ್ತದೆ. ಹಾಗಾದಾಗ ಜೀವಿಯು ತಾನೇ ದೃಷ್ಟರಾಗಿ ಉಳಿಯುವುದಿಲ್ಲ. ಆದರೆ ಭಗವಂತನೇ ಅಲೌಕಿಕವಾಗಿ ಅವನನ್ನು ಕಾಣುತ್ತಾನೆ. ಭಗವಂತನೇ ಜೀವಿಯನ್ನು ನೇರವಾಗಿ ಕಾಣುವಂತಾದಾಗ ತನ್ನ ಬಯಕೆಗೆ ಅನುಗುಣವಾಗಿ ಅವನು ವರ್ತಿಸುವಂತೆ ಭಗವಂತನು ಆದೇಶಿಸುತ್ತಾನೆ. ಭಗವಂತನನ್ನು ಪೂರ್ಣವಾಗಿ ಅನುಸರಿಸಿದಾಗ ಜೀವಿಯು ತನ್ನ ಭ್ರಮಾತ್ಮಕ ತೃಪ್ತಿಯಾಗಿ ಯಾವುದೇ ಇತರ ಕರ್ತವ್ಯ ನಿರ್ವಹಣೆಯನ್ನು ಸ್ಥಗಿತಗೊಳಿಸುತ್ತಾನೆ. ತನ್ನ ಪವಿತ್ರ ಶುದ್ಧ ಸ್ಥಿತಿಯಲ್ಲಿ ಜೀವಿಯು ಆನಂದಪೂರ್ಣವಾದ ಲಬ್ಧೋಪಶಾಂತಿಯ ಹಂತವನ್ನು ಪಡೆಯುತ್ತಾನೆ ಮತ್ತು ಎಲ್ಲ ಲೌಕಿಕ ಕಾತರತೆಗಳನ್ನು ಕೊನೆಗಾಣಿಸುತ್ತಾನೆ. ಹರೇ ಕೃಷ್ಣ ಪ್ರಭುಜಿ. ಧನ್ಯವಾದ. ಧನ್ಯವಾದ ಪ್ರಭು. ಹರೇ ಕೃಷ್ಣ. ಲಬ್ಧೋಪಶಾಂತಿ ಎಂದು ಪನ್ಪೇರು. ಈ ಲಬ್ಧೋಪಶಾಂತಿ ಯಾಪ ವ್ಯಕ್ತಿಗೆ ಪ್ರಾಪ್ತಿ ಆಪುಂಡು ಪಂಡ ಈ ಒಂಜಿ ಹಂತಡು ಈ ಸ್ವಲ್ಪ ಪನ್ಪೇರು. ಶುದ್ಧ ಬುದ್ಧಿಯಿಂದ ಮನಸ್ಸನ್ನು ಜೀವಾತ್ಮನಲ್ಲಿ ಲೀನ ಮಾಡಬೇಕು, ಜೀವಾತ್ಮನನ್ನು ಪರಮಾತ್ಮನಲ್ಲಿ ಲೀನ ಮಾಡಬೇಕು. ಹೀಗೆ ಮಾಡುವುದರಿಂದ ಪೂರ್ಣ ತೃಪ್ತನಾದಂತಹ ಜೀವಾತ್ಮನು ತೃಪ್ತಿಯ ಅತ್ಯುನ್ನತ ಹಂತದಲ್ಲಿ ನೆಲೆಸುತ್ತಾನೆ. ತನ್ಮೂಲಕ ಅವನು ಇತರ ಎಲ್ಲಾ ಕ್ರಿಯೆಗಳಿಂದ ಬಿಡುಗಡೆಯನ್ನು ಪಡೆಯುತ್ತಾನೆ. ಬರೀ ವ್ಯಕ್ತಿಗೆ ಆಯೇ ವಾರೀತಿಡು ಒಂಜಿ ಯೋಗ ಸಾಧನೆ ಮನ್ಪೋಡು ಪನ್ಪೊನೇನ ಸ್ವಲ್ಪ ಎಕ್ಸ್ಪ್ಲೇನ್ ಮಂತೊಂದುಲ್ಲೇರು. ನಮ್ಮ ಶರೀರಡು ಇಂದ್ರಿಯ, ಮನಸ್ಸು, ಬುದ್ಧಿ, ಅಹಂಕಾರ, ಜೀವಾತ್ಮ ಬೊಕ್ಕ ಪರಮಾತ್ಮ ಇಂಚ ಒಂಜೆಡ್ದು ಮಿತ್ತು ಒಂಜಿ ಇಂಚ ಬರ್ಕೊಂಡು ಇಂದೇನು ಈ ಆಜನೇ ಅಧ್ಯಾಯಡು ಭಗವದ್ಗೀತೆದ ಆಜನೇ ಅಧ್ಯಾಯಡು ನಮ್ಮ ತುಯರ ಸಾಧ್ಯ ಉಂಡು. ಇಂದ್ರಿಯಾಣಿ ಪರಾಣಿ ಆಹುರ್ ಇಂದ್ರಿಯೇಭ್ಯ ಪರಂ ಮನಃ ಮನಸಸ್ತು ಪರೋ ಬುದ್ಧಿ ಯೋ ಬುದ್ಧೇ ಪರತಸ್ತು ಸಹ. ಇಂದ್ರಿಯಾಣಿ ಪರಾಣಿ ಆಹುರ್ ಎಂಕಲ್ನ ಶರೀರ ಉಪ್ಪುನಂಚಿನ ಈ ಇಂದ್ರಿಯ ಅವು ಈ ಶರೀರಡ್ದು ಹೆಚ್ಚು ಮಿತ್ತು ಉಪ್ಪುನಂಚಿನ ಪಂಡ ಹೆಚ್ಚಿನ ಶಕ್ತಿ ಉಪ್ಪುನಂಚಿನವು. ಇಂದ್ರಿಯೇಭ್ಯ ಪರಂ ಮನಃ ಆ ಮನಸ್ಸಡ್ದು ಹೆಚ್ಚು ಜಾಸ್ತಿ ಶಕ್ತಿ ಉಪ್ಪುನವು ಅವು ಮನಸ್ಸು. ಪಂಡ ಮಾತ ಇಂದ್ರಿಯನ್ಲ ಕಂಟ್ರೋಲ್ ಮನ್ಪುನವು ಮನಸ್ಸು. ಮನಸ್ಸಡ್ದು ಮಿತ್ತುಪ್ಪನಂಚಿನವು ಅವು ಬುದ್ಧಿ. ಬುದ್ಧಿದ ಮುಖಾಂತರ ನಮಕ್ ಮನಸ್ಸಿನ ನಿಗ್ರಹ ಮನ್ಪರೆ ಸಾಧ್ಯ ಉಂಡು. ಅಂಚ
ಆ ಬುದ್ಧಿ ಹಿಡ್ದಲ ಮಿತ್ ಉಪ್ಪುನಂಚಿನ ಓ ಬಂಡ ನಮ್ಮ ಅಹಂಕಾರ ಬಂತು ನಾವು ಅಹಂಕಾರ ಹಿಡ್ದಲ ಮಿತ್ತುಪ್ಪು ನಾವು ಜೀವಾತ್ಮ ಬೊಕ್ಕ ಜೀವಾತ್ಮ ಹಿಡ್ದಲ ಮಿತ್ತುಪ್ಪುನು ಪರಮಾತ್ಮ ಇಂಚ ಒಂಜೆತ ತೀರ್ತು ಒಂಜಿ ಪರಮಾತ್ಮ ಬೊಕ್ಕ ಜೀವಾತ್ಮ ಬೊಕ್ಕ ಅಹಂಕಾರ ಬುದ್ಧಿ ಮನಸ್ಸು ಇಂದ್ರಿಯ ಬೊಕ್ಕ ಶರೀರ ಈ ರೀತಿಡ್ ನಮ್ಮ ಒಂಜಿ ಈ ಜೀವನ ನಡತೊಂದುಂಡು ಇತ್ತೆ ಸಾಮಾನ್ಯವಾದ ഒരു ವ್ಯಕ್ತಿ ಸಮಾಜಡ್ ಜೀವನ ಮನ್ಪನಗ ವಾಹ ಅಂತಡುಪೆ ಬಂಡ ಒಂಜಿ ಶರೀರದ ಒಂಜಿ ಜ್ಞಾನ ಉಂಟು ನಮಕ್ ಅಂಚನೆ ಇಂದ್ರಿಯದ ಜ್ಞಾನಲ ಉಂಡು ಈ ಶರೀರದ ಮುಖಾಂತರ ಈ ಇಂದ್ರಿಯಲ ಹಿಡ್ದು ನಮ್ಮ ಬೇತೆ ಬೇತೆ ವಿಷಯ ವಸ್ತುಲೇನ ಸಂಗ್ರಹ ಮಂತೊಂದು ಪೋಪ ಇಂಚ ಸಂಗ್ರಹ ಮನ್ಪನಗ ಕೆಲವರ ನಮಕ್ ದುಃಖ ಆಪುಂಡು ಕೆಲವರ ಸುಖ ಆಪುಂಡು ಅಂಚ ಅವೇನೇ ನಮ್ಮ ಜೀವನ ಎನ್ನುದು ನಮ್ಮ ಜೀವನನ ಸಮಾಪ್ತಿ ಮನ್ಪ ಆಯ್ದು ಮಿತ್ತು ನಮ್ಮ ಪೋಯರೆ ಸಾಧ್ಯ ಆಪುಜಿ ಇಂದು ಒಂಜಿ ರೀತಿದ ಪ್ರಾಣಿ ಜೀವನ ಅನ್ಪೇರು ಈ ಪ್ರಾಣಿ ಪಕ್ಷಿಲೆಗ್ ಅಕ್ಲೆಗ್ ಎಂಚಿನ ತಿಕ್ಕೊಂಡ ಐಟೆ ಜೀವನ ಮಂತೊಂದು ಉಪ್ಪೇರು ಅಕ್ಲು ನನ ದುಂಬುದ ಜೀವನದ ಆದ ಅತಂಡ ಯಾನ್ ಏರು ಈ ಶರೀರನೇ ಯಾನ ಅತ ಯಾನ್ ಬೇತದಾದನ ಪನ್ಪುನಂಚಿನ ಒಂಜಿ ಬ್ರಹ್ಮ ಜಿಜ್ಞಾಸೆನ್ ಮನ್ಪುನಂಚಿನ ಅವಕಾಶ ಆ ಪ್ರಾಣಿಲೆಗೂ ಪುಜಿ ಅಂಡ ಮನುಷ್ಯ ಜನ್ಮ ಬತ್ತಿ ಬೊಕ್ಕ ವ್ಯಕ್ತಿಗೆ ಈ ಬ್ರಹ್ಮ ಜಿಜ್ಞಾಸೆ ಅಥಾತೋ ಬ್ರಹ್ಮ ಜಿಜ್ಞಾಸ ಆ ಬ್ರಹ್ಮ ಜಿಜ್ಞಾಸೆ ಮನ್ಪನಂಚಿನ ಒಂಜಿ ಅವಕಾಶ ತಿಕ್ಕೊಂಡು ಅಪಗ ವ್ಯಕ್ತಿ ಆ ಮನಸ್ಸುದ ವಿಷಯ ಹಿಡ್ದು ಯಾಪಲ ಇಂದ್ರಿಯ ಭೋಗಡೆ ಉಪ್ಪುನಂಚಿನ ಮನಸ್ಸನ ಐಡ್ದಲ ಮಿತ್ತದ ಉಪ್ಪುನಂಚಿನ ಬುದ್ಧಿದ ಸಹಾಯ ಹಿಡ್ದು ನಿಯಂತ್ರಣ ಮನ್ಪೋಡು ಎಂಚ ನಿಯಂತ್ರಣ ಮನ್ಪುನು ನಿಕ್ ಒಂಜಿ ಎಕ್ಸಾಂಪಲ್ ಕೊರೊಂದು ಬಂಡ ಇತ್ತೆ ಪ್ರಾಣಿ ಪಕ್ಷಿಲೆಗ್ ಅಕ್ಲಿಗ್ ಎಂಚಿನಾಂಡಲ ಒಂಜಿ ಇಷ್ಟ ಅಂಡದು ಪಂಡ ಅವು ಸೀದಾ ಬೋದವೆನ್ ದೆತೊಂಡ್ರೆ ತೂಪುಂಡು ಅಂಡ ಮನುಷ್ಯ ಆಯ್ನವೆ ಆಯೆ ಒಂತೆ ಯೋಚನೆ ಮನ್ಪೆ ಇತ್ತೆ ನಿಕ್ಲೆಗ್ ಒರಂಡ್ಲ ಒಂಜಿ ಹೋಟೆಲ್ಗ್ ಪೋಂಡ ಅಕ್ಲ ಅಲ್ಪ ಎಂಚಿನಾಂಡ್ಲ ಆರ್ಡರ್ ಮನ್ಪುನ ದುಂಬು ಐಕ್ ಏತ್ ಕಾಸ ಆಪುಂಡು ತೂಪೇರು ಅವು ಮಸ್ತ್ ಕಾಸು ಇರ್ತದ ಆ ವ್ಯಕ್ತಿಡ ಆತ ಕಾಸು ಇಜ್ಜಿಂದ ಅಣ್ಣಗ ఆయన ಬುದ್ಧಿ ಅನ್ಕೊಂಡು ನಿಕ್ಕೊಂದು ತಿಕ್ಕಂದು ದಯಪಂಡ ನೀನು ಆರ್ಡರ್ ಮಂತನ ಆತ ಕಾಸು ಇಜ್ಜಿ ಎಂಚದ ನೀನಡ ಏತುಂಡ ಆತಿಟ ಈದೆತ್ತು ನೋಡು ಅವು ಎಂಚ ಗೊತ್ತಾಂಡು ಬುದ್ಧಿದ ಸಹಾಯದ ಗೊತ್ತಾಂಡು ಆ ಬುದ್ಧಿ ಬೇಲೆ ಮಂತೊಂದುಂಡು ಅಂಚಾದ ಆ ಬುದ್ಧಿದ ಆ ಮನಸ್ಸನ್ನು ನಿಗ್ರಹ ಮಂತೊಂದುಲ್ಲೆ ಇತ್ತೆ ಒಂಜಿ ವೇಳೆ ಒಂಜಿ ಪ್ರಾಣಿ ಎಂಚ ಇತ್ತೆ ಸೀದಾ ಪೋದು ಅವು ಬಾಯಿ ಪಾಡ್ಡು ಐಕ್ ಎಂಚಿನ ಇಷ್ಟ ಹಾಕೊಂಡು ಅವೇನ್ ಬಾಯಿ ಪಾಡ್ಡು ಬೊಕ್ಕ ಅವು ಎರಡ್ಲ ಬದದ ಐಕ್ ಹಾಕ್ಬೇರು ಅವು ಪೆಟ್ಟು ತಿನ್ಕೊಂಡು ಅವು ಪೆಟ್ಟು ತಿಂದು ಬೊಕ್ಕನೆ ಐಕ್ ಬುದ್ಧಿ ಬರ್ಕೊಂಡು ಬೊಕ್ಕ ಕೂಡ ಎಲ್ಲ ಕೂಡ ಅವೇ ತಪ್ಪು ಅನ್ಕೊಡು ಅಂಚ ಈ ಪ್ರಾಣಿಲೆಗ್ ಏತ್ ಬುದ್ಧಿ ಪಂಡಲ ಅವು ಐತ ಒಂಜಿ ಬುದ್ಧಿ ಪೋಪುಜಿ ಪಂಡ ಅವು ಯಾಪಲ ಐತ ಇಂದ್ರಿಯದ ಮಿತ್ತೆ ಒಂಜಿ ಅವಲಂಬನೆ ಆದುಪ್ಪುನ ಐಕ್ ಇಂದ್ರಿಯ ಬೊಕ್ಕ ಮನಸ್ಸು ಹಿಡ್ದು ಮಿತ್ತು ಐಕದ ಯೋಚನೆ ಮನ್ಪೆರ ಹಾಕುಜಿ ಈ ಮನಸ್ಸು ಅನ್ಪುಣವು ಅವು ಆಜಿನ ಇಂದ್ರಿಯ ನಮ್ಮ ಐನ ಇಂದ್ರಿಯ ಕಣ್ಣು ಕೆಬಿ ಮೂಂಕು ನಾಲೈ ಚರ್ಮ ಅವು ಐನ ಇಂದ್ರಿಯ ಅನ್ಲ ಈ ಮನಸ್ಸಿಗೆ ಜಾಯಿಂಟ್ ಬಂದಿದ್ರು ಇತ್ತ ಎಂಕ್ಲ ಈ ಅಂಗ ಇತ್ತಿಲಕ ಎಂಕ್ಲ ಐನ ಬಿರಲುಂಡು ಅಂಗೈಗ್ ಆ ಐನ ಬಿರಲನ್ನು ಕನೆಕ್ಟ್ ಬಂತಿರು ಎಂಚ ಈ ಐನ ಇಂದ್ರಿಯದಾದ ಉಂಡು ಅವೇನು ಪೂರ ನಮ್ಮ ಮನಸ್ಸಿಗೆ ಕನೆಕ್ಟ್ ಬಂತಿರು ಇತ್ತ ಒಂದ್ ವೇಳೆ ಮನಸ್ಸು ಸ್ವಿಚ್ ಆಫ್ ಆಂಡ ಮನಸ್ಸಿಗೆ ಓಲಾ ಇತ್ತಂಡ ಇಂದ್ರಿಯ ಇತ್ತದಲ ಅವು ಬೇಲೆ ಮನ್ಪೆರ ಸಾಧ್ಯ ಆಪುಜಿ ಇಂದ್ರಿಯ ಇತ್ತ ಎಂಕಲ್ ಅದನ್ನ ಒಂಜಿ ಯೋಚನೆ ಮಂತ ಒಂದು ಪುನಗ ಎರಡ್ಲ ಎತ್ತಂಡ ನಮಗ್ ಗೊತ್ತಾಪುಜಿ ಅತಂಡ ಎರಡ್ಲ ನಮ್ಮ ಎದುರು ಬತ್ತಂಡಲ್ಲ ನಮಗ್ ಗೊತ್ತಾಪುಜಿ ದಯಪಂಡ ಮನಸ್ಸು ಬೇತೆ ಓಲಾ ಒಪ್ಕೊಂಡು ಅಂಚ ಅದು ಐನ ಇಂದ್ರಿಯ ಎತ್ತಂಡಲ್ಲ ಅಲ್ಪ ಮನಸ್ಸು ಉಪಸ್ಥಿತಿ ಇಜ್ಜಿಂದಾಂಡ ಆ ಇಂದ್ರಿಯ ಬೇಲೆ ಮನ್ಪೆರೆ ಸಾಧ್ಯ ಆಪುಜಿ ಅಂಚನೆ ಮನಸ್ಸು ಬೇಲೆ ಮನ್ಪುನಗ ಐಕ್ ಸರಿ ಹೋಗು ತಪ್ಪು ಹೋಗುದು ಗೊತ್ತಾಪುಜಿ ಮನಸ್ಸು ಐಕ್ ಇಷ್ಟ ಬೊಕ್ಕ ಕಷ್ಟ ಅವೇ ರೆಡ್ಡೆ ಗೊತ್ತಾಪು ಆಂಡ ಬುದ್ಧಿ ದಾದ ಉಂಡು ಐಡ್ದು ಮಿತ್ತುಪ್ಪು ನಂಚು ನಾವು ಆ ಬುದ್ಧಿಗೆ ಗೊತ್ತುಪ್ಪುಂಡು ಓವು ಸರಿ ಓವು ತಪ್ಪು ಎಂಚಿನ ಮನ್ಪುಡು ಎಂಚಿನ ಮನ್ಪೆರೆ ಬಲ್ಲಿ ಅವೇನು ಆ ಬುದ್ಧಿದ ಸಹಾಯ ಹಿಡ್ದು ನಮ್ಮ ತೆರಿಯೋ ನೋಡು ಡಿಸ್ಕ್ರಿಮಿನೇಷನ್ ಪನ್ಪೇರು ಸರಿ ಓವು ತಪ್ಪು ಓವು ಪಂಡದು ತೆರಿಯೋ ನೋಡು ಆಂಡ ಆ ಬುದ್ಧಿ ಯಾಪಲ ಗಟ್ಟಿ ಉಪ್ಪುಜಿ ಮನಸ್ಸು ಕೆಲವರ ಆ ಬುದ್ಧಿನಲ ಐತ ನಿಯಂತ್ರಣಕ್ಕೆ ತೆತ್ತೊಂಡು ಐತ ಕಂಟ್ರೋಲ್ಗೆ ತೆತ್ತೊಂಡು ಪಂಡ ಮನಸ್ಸು ಪಂಡಿಲೆಕ್ಕ ಬುದ್ಧಿಗೆ ನೋಡಾಪುಂಡು ಕೆಲವರ ಅಂಚನ ಬುದ್ಧಿನ ಎಂಚ ಗಟ್ಟಿ ಮನ್ಪುನು ಪಂಡ ಅವು ನಮಕ್
ಆ ಒಂಜಿ ದೇವೆರ್ನ ಭಕ್ತಿ ಮನ್ಪುನ ಮುಖಾಂತರ ಯಾಪ ನಮ್ಮ ಭಕ್ತಿ ಮನ್ಪನ ಯಾಪ ನಮ್ಮ ಆಧ್ಯಾತ್ಮಿಕ ವಿಚಾರಗಳನ್ನು ಯೋಚನೆ ಮನ್ಪನ ಆಧ್ಯಾತ್ಮಿಕ ಅಭ್ಯಾಸಲೇನು ಮನ್ಪನ ಅಪಗ ನಮ್ಮ ಬುದ್ಧಿ ಸ್ಟ್ರಾಂಗ್ ಆಪುಂಡು ಬುದ್ಧಿಗ್ ಜಾಸ್ತಿ ಶಕ್ತಿ ಬರ್ಪುಂಡು ಅಂಚ ಏರ್ ಈ ಒಂಜಿ ಯೋಗಾಭ್ಯಾಸ ಮನ್ಪೆರ ಅಕಲ್ನ ಇಂದ್ರಿಯ ಅಕಲ್ನ ಕೈಕ್ ಬರ್ಪುಂಡು ಅಕಲ್ನ ಮನಸ್ಸು ಬುದ್ಧಿ ಬೊಕ ಇಂದ್ರಿಯ ಇಂದು ಪೂರ ಅಕಲ್ನ ನಿಯಂತ್ರಣದ ಬರ್ಪುಂಡು ಬೊಕ ಅವು ಸರಿಯಾಯಿನ ಅರಿಯತಿಡ್ ಬೇಲೆ ಮನ್ಪೆರೆ ಸಾಧ್ಯ ಆಪುಂಡು ಮಲ್ಪ ಪನ್ಪೆರ್ ಮನಸ್ಸು ಪನ್ಪುನವು ಮಸ್ತ್ ಬಲಶಾಲಿ ಆಯಿನಂಚಿನವು ಅವು ನಮ್ಮನ ಸ್ವರ್ಗಗಳ ಪತೊಂಬು ಓಳಿ ಅತ್ತಂಡ ಅವು ನಮ್ಮನ ನರಕೋಗ್ಲ ಒಯ್ತೊಂದ್ಕೋರೆ ಸಾಧ್ಯ ಉಂಡು ಮನಸ್ಸಿಗೆ ಆತ ಶಕ್ತಿ ಉಂಡು ಎಂಕ್ಲೋಲಾಂಡ್ಲ ಒಂಜಿ ಬೇಲೆ ಮನ್ಪುನಗ ಕಂಪ್ಲೀಟ್ ಕಾನ್ಸಂಟ್ರೇಷನ್ ಕಂಪ್ಲೀಟ್ ಏಕಾಗ್ರತೆಯನ್ನು ಸಾಧನೆ ಮಂತ ಅಂದಾಂಡ ಅಲ್ಪ ಮಸ್ತ್ ಬೇಲೆ ಮನ್ಪೆರೆ ಸಾಧ್ಯ ಉಂಡು ಎಡ್ಡೆ ಒಂಜಿ ಸಾಧನೆ ಮನ್ಪುನಂಚಿನ ಒಂಜಿ ಅವಕಾಶ ಉಂಡು ಆಂಡ ಸಮಸ್ಯೆದಾದ ಪಂಡ ನಮಕ್ ಮನಸ್ಸಿನ ಆತ್ ನಿಯಂತ್ರಣ ಮನ್ಪೆರೆ ಆಪುಜಿ ಸಾಮಾನ್ಯವಾದ ಮನಸ್ಸು ಐಕ್ ಬೋಡಾಯಿನ ಸಾದಿಡ ಅವು ಬಲ್ತೊಂದು ಪೋಪುನತ್ತಂದೆ ಅವು ನಮ್ಮ ಪಂಡಿಲಕಕ್ಕೆ ಏನು ನಂಚಿನವು ಹತ್ತು ಆಂಡ ಅಂಚಿನ ಮನಸ್ಸುನ ನಮ್ಮ ಪಂಡಿಲಕಕ್ಕೇನು ನೆಡ್ದಿಲ್ಲ ಆ ದೇವೇರ್ನ ಸೇವೆಡ್ ನಮ್ಮ ಸುರು ಮನ್ಪನ್ ಆಯ್ತ ಬೇಲೆನು ಮಂತ ಅಂದಾಂಡ ಐಕ್ ಮುಕ್ತಿ ತಿಕ್ಕರೆ ಸಾಧ್ಯ ಉಂಡು ದಾಯವಂಡ ಮನಸ್ಸಿನ ನಮ ನಿಯಂತ್ರಣ ಮಂತಂಡ ಅವು ವಾಪರ್ತು ದಾಂಡಲ ನಮ್ಮ ಕೈಡ್ ಜಾರ್ದು ಪೋಯರೆ ಸಾಧ್ಯ ಉಂಡು ಅತ್ತಂಡ ಆ ಮನಸ್ಸು ಯಾಪಲ್ಲ ಪ್ರಯತ್ನ ಮಂತೊಂದುಕೊಂಡು ಯಾಪ ಇಂಕ ಒಂಜಿ ಅವಕಾಶ ತಿಕ್ಕೊಂಡು ಯಾಪ ಯಾನ ಬೆನ ಕೈಡ್ ಪಿದೈ ಬರ್ರೆ ಹಾಕೊಂಡು ಅವು ಯಾಪಲ್ಲ ಯೋಚನೆ ಮಂತೊಂದುಕೊಂಡು ಆಂಡ ಯಾಪ ಆ ಒಂಜಿ ಮನಸ್ಸು ದೇವೇರ್ನ ಸೇವೆಡ್ ತೊಡಗುಂಡ ಅಪಗ ಐಕ್ ಬ್ಯಾತೆ ದಾಲ ಬೋಡುಂದೇ ಆಪುಜಿ ಐಟ್ಟೆ ಐಕ್ ಸಂತೃಪ್ತಿ ತಿಕ್ಕೊಂಡು ಅಂಚ ಅಲ್ಪ ತೃಪ್ತಿ ಉಪ್ಪುನಂಚಿನ ಒಂಜಿ ಮನಸ್ಸು ಐತ ಪೂರ ಭೌತಿಕವಾಯಿನಂಚಿನ ಆಸೆಲು ಪೂರ ದೂರ ಆಪುಂಡು ಪ್ರಜಹಾತಿ ಯದಾ ಕಾಮಾನ್ ಸರ್ವಾನ್ ಪಾರ್ಥ ಮನೋಗತಾನ್ ಆತ್ಮನ್ಯೇವಾತ್ಮನ ತುಷ್ಟ ಸ್ಥಿತಪ್ರಜ್ಞಸ್ತ ದೋಚ್ಯತೆ ಅಂಚಿನ ವ್ಯಕ್ತಿನ ಸ್ಥಿತಪ್ರಜ್ಞ ಅಂದು ಲೆಪ್ಪೇರು 2ನೇ ಅಧ್ಯಾಯ ಮನಸ್ಸುಡುಪುನಂಚಿನ ಪೂರ ಭೌತಿಕವಾಯಿನಂಚಿನ ಆಸೆಲೆನು ನಾಶ ಮಂತದು ಆ ದೇವೇರ್ನ ಸೇವೆಡ್ ಏರ್ ಮನ್ಪೆರ ದೇವರನ ಸೇವೆಯನ್ನು ಮನ್ಪೆರ ಅಪಗ ఆయన ಆ ಬುದ್ಧಿ ಬೊಕ್ಕ ಮನಸ್ಸು ರಡ್ಡುಲ ఆయన ನಿಯಂತ್ರಣಗ್ ಬರ್ಪುಂಡು ಇಂಚ ನಿಯಂತ್ರಣಗ್ ಬತ್ತಿನಂಚಿನ ಮನಸ್ಸು ನಮನು ಪಿರ ಒಂಜಿ ಬ್ಯಾಕ್ ಟು ಗಾಡ್ ಹೆಡ್ ದೇವೇರ್ನ ಧಾಮಗ್ ಲೆದುಂಪಾರೆ ಸಾಧ್ಯ ಆಪುಂಡು ಅಂದೇನೆ ಸಾಧನ ಅಂತ ಬಂದ್ಕೊಂಡು ಸಾಧನೆ ಮಂತದು ಇಂದೇನು ನಮಕ್ ಪಡೆಯೋನರೆ ಸಾಧ್ಯ ಆಪುಂಡು ಇತ್ತೆ ಈತ್ ಮಾತ ಮನ್ಪೊಡುಂದಾಂಡ ಬೇತೆ ಬೇತೆ ಸಾಧನ ಅಂಗ ಉಂಡು ಬೇತೆ ರೀತಿ ಉಂಡು ಬೇತೆ ವಿಧಾನ ಉಂಡು ಮಾತೆರೆಗ್ಲ ಒಂಜೇ ಸಾದಿಡು ಪೋಯರೆ ಸಾಧ್ಯ ಆಪುಜಿ ಅಂಚಿನಕ್ಲೆಗ್ ದಾದ ಅನ್ಪೇರು ಪಂಡ ಇತ್ತೆ ಸುರುಕು ಕರ್ಮಯೋಗ ಅಂತ ಬಂದ್ಪೇರು ಕರ್ಮಯೋಗ ಅಂತ ಪಂಡ ಸಾಮಾನ್ಯವಾದ ನಮ್ಮ ಸಮಾಜಡ್ ಮನ್ಪುನಂಚಿನ ಬೇಲೆ ದಾದ ಉಂಡು ಆ ಬೇಲೆಲೇನೆ ಮಂತೊಂದೇ ಉಪ್ಪುನು ಅಂಚ ಮನ್ಪುನಂಚಿನ ಬೇಲೆಡ್ ಐಟ್ ಬರ್ಪುನಂಚಿನ ಒಂಜಿ ಒಂಜಿ ಫಲ ಉಂಡು ಅವೇನ ದೇವೇರ್ನ ಸೇವೆಗೆ ನಮ್ಮ ಅರ್ಪಣೆ ಮನ್ಪುನು ಇಂಚ ಭಗವಂತನ ಸೇವೆಗೆ ಅರ್ಪಣೆ ಮಂಚಿನಂಚಿನ ಒಂಜಿ ಕಾರ್ಯ ಅವೇನ ಕರ್ಮಯೋಗ ಅಂತ ಬಂದ್ಪೇರು ಇಜಂಡ ಅವು ಕರ್ಮ ಕಾಂಡ ಅದನ್ನ ಕರ್ಮಿಂದ ಪಂಡ ಆಗ ದಾಲ ಗೊತ್ತುಜಿ ಯಾನ್ ಬೆನ್ಪೆ ಬೊಕ್ಕ ಬತ್ತಿನಂಚಿನ ಫಲದಾದ ಉಂಡು ಅವನು ಯಾನೇ ಭೋಗ ಮನ್ಪೆ ಅವು ಕರ್ಮಿ ಇಂದು ಪನ್ಪೇರು ಅಂಚಿನಕ್ಲೇನು ಅಕ್ಲೆಗ್ ಆಧ್ಯಾತ್ಮದ ವಿಚಾರ ದಾಲ ಗೊತ್ತುಜಿ ಪ್ರಾಣಿ ಲಕ್ಕಲನಿ ಜೀವನ ಆಯ್ತ ಬೊಕ್ಕ ಕರ್ಮಕಾಂಡ ಅಂತ ಬರ್ಪುಂಡು ಕರ್ಮಕಾಂಡ ಅಂತ ಪಂಡ ವ್ಯಕ್ತಿ ಬೇಲೆ ಮಂತೊಂದು ಉಪ್ಪೇರು ಆಂಡ ಅಕ್ಲೆಗ್ ಒಂಜಿ ವಿಚಾರ ಗೊತ್ತಾಗ್ಬಿಡುದು ಅದ ಪಂಡ ಯಾನ್ ಏತೇ ಕಷ್ಟ ಬತ್ತದು ಬೇಲೆ ಮಂತಂಡಲ ಎಂಕ್ ಯಾ ಫಲ ಸರಿಯಾಯಿನಂಚಿನ ಫಲ ತಿಕ್ಕುಜಿ ಎಡ್ಡೆ ಫಲನೇ ತಿಕ್ಕುಜಿ ಕೆಲವರ ಹಾಳು ಫಲ ಎಲ್ಲ ತಿಕ್ಕೊಂಡು ಪಂಡ ಕೆಲವರ ಯಾನ್ ಎಣ್ಣಿ ಲೆಕ್ಕ ನಡಪುಜಿ ಹೌದಾಗ ಒಂದು ಯೋಚನೆ ಮನ್ಪುನಗ ದಾದ ತೆರಿಯುಂಡು ಈ ಪ್ರಕೃತಿದ ಪೂರ ನಿಯಂತ್ರಣ ಅವು ಎನ್ನ ಕೈಟಿಜ್ಜಿ ಅವು ಉಪ್ಪುನು
ದೇವತೆನಕ್ಲನ ಕೈಟ್ ಬೇತೆ ಬೇತೆ ದೇವತೆನಕ್ಲು ಉಲ್ಲೇರು ಇಂದ್ರ ಚಂದ್ರ ವಾಯು ವರುಣ ಅಗ್ನಿ ಅಕ್ಲು ಪೂರ ಕಂಟ್ರೋಲ್ ಮಂತೊಂದು ಉಲ್ಲೇರು ಅಕ್ಲನ ಕಂಟ್ರೋಲ್ ಪೂರ ಉಪ್ಪು ನಂಚಿನ ಅವೇನು ನಮ್ಮ ಯಾಪ ತೆರೆಯೋನ್ವನ ಅಪಗ ಆ ದೇವತೆನಕ್ಲೆಗ್ ಸಂತೋಷ ಮಂತುದು ದೇವಾನ್ ಭಾವಯತಾನೇನ ತೇ ದೇವಾ ಭಾವಯಂತುವಃ ಪರಸ್ಪರಂ ಭಾವಯಂತ ಸಿದ್ಧಿಂ ಪರಮವಾಪ್ಸ್ಯತಃ ಮೂಜನೇ ಅಧ್ಯಾಯ ಭಗವದ್ಗೀತೆ ಬಂಪೇರು ಕರ್ಮಯೋಗಡು ಈ ದೇವತೆನಕ್ಲೇನ ನರಮನಿ ನಕಲು ಸಂತುಷ್ಟಿ ಮನ್ಪುನು ಅಂಚನೆ ನರಮಲಿ ಎಂಚಿನ ಬೋಡು ಅವೇನು ದೇವತೆನಕ್ಲು ಕೊರ್ಪೇರು ಎಂಕ್ಲು ಯಜ್ಞ ಮನ್ಪುವ ಇಂದ್ರಗ್ ಇಂದ್ರ ನಮಕ್ ಬರ್ಸ ಕೊರ್ಪೇರು ಆ ಬರ್ಸಡ್ದು ನಮ್ಮ ಬುಳೆ ದೆಪ್ಪುವ ಬೊಕ್ಕ ಅವೇನು ಕೂಡ ಇಂದ್ರಗ್ ಅರ್ಪಣೆ ಮನ್ಪುವ ಇಂಚ ಅಕ್ಲೆಗ್ ನಮ ಕೊರ್ಪುನು ನಮಕ್ ಅಕ್ಲು ಕೊರ್ಪುನು ಇಂಚಿನ ಒಂಜಿ ವಿನಿಮಯ ಮಂತುದು ಜೀವನ ಮನ್ಪುನು ನೀನು ಕರ್ಮ ಕಾಂಡ ಅಂದ್ ಮನ್ಪೇರು ಅಂಡ್ ಎಂಕ್ಲೆಗ್ ಲಾಭ ಉಂಡು ಅಂಚಾದ ಎಂಕ್ಲು ಅಕ್ಲೆಗ್ ಕೊರ್ಪ ಅಕ್ಲೆಗ್ಲ ಲಾಭ ಉಂಡು ಅಂಚಾದ ಅಕ್ಲೆ ಎಂಕ್ಲೆಗ್ ಕೊರ್ಪೇರು నేను కర్మకాండ అనిపేరు ఇందు కర్మి ಹಿಡ್ದು ಬೆಟರ್ ಕರ್ಮಿ ಪಂಡ ಪ್ರಾಣಿ ಜೀವನ ಹಿಡ್ದು ಈ ರೀತಿದ ಜೀವನ ಒಂತೆ ಮಲ್ಲೆಜ್ಜಿ ಒಂತೆ ಮಿತ್ತದ ಸ್ಥಾನ ಅಂತೀರು ಅಂಡ ಐಡ್ದಲ ಮಿತ್ತದ ಓ ಪಂಡ ಕರ್ಮಯೋಗ ಪಂಡ ಯಾಪ ವ್ಯಕ್ತಿ ಇಂಚನೇ ಜೀವನ ನಡತೊಂದು ಪೋಪೆನ ಆಗ ಆ ಒಂಜಿ ದೇವತೆನಕ್ಲೆ ಅಂಗಿಲ್ಲ ಒಂಜಿ ಕಂಟ್ರೋಲರ್ ಉಲ್ಲೇರು ಅಕ್ಲಿಡ್ದಲ ಮಿತ್ತು ಒಂಜಿ ಜನ ಉಲ್ಲೇರೊಂದು ಯಾಪ ಗೊತ್ತಾಪುಂಡ ಅಪಗ ಆ ದೇವರಿಗೆ ನೇರವಾದ ಸೇವೆ ಮನ್ಪೆರೆ ಆಯೆ ಪಿದಾಡುವೆ ಲೇಪಂಡ ದೇವತೆನಕ್ಲೇನ ಇಂಕ್ಲು ಸಂಪೂರ್ಣವಾದ ತೃಪ್ತಿ ಮನ್ಪೆರೆ ಸಾಧ್ಯ ಇಜ್ಜಿ ಅಕ್ಲಿಗ್ ಏತ್ ಕೋಟಿ ದೇವತೆನಕ್ಲಿ ಮಾತ ಉಲ್ಲೇರು ಅಕ್ಲಿಗ್ ಮಾತೆರೆಗ್ಲ ತೃಪ್ತಿ ಆಪುಲೆಕ್ಕ ನಮಕ್ ನಡತಂದ್ರೆ ಸಾಧ್ಯ ಇಜ್ಜಿ ಪ್ರತಿಯೊಂದು ದೇವತೆಲೆಗ್ಲ ಅಕ್ಲೆಗ್ಲಿಗೆ ಎಂಚಿನ ಮಾತ ಬೋಡು ಅಕ್ಲೆ ಪೂರ ಯಜ್ಞ ಮನ್ಪುನು ಅವು ಪೂರ ಆಪುನಂಚಿನತ್ತು ಅಂಚ ಅದು ಸುಲಭಡು ಓ ಸಾಧ್ಯ ಆಪುನು ಪಂಡ ಯಥಾ ತರೋರ್ಮೂಲ ನಿಷೇಚನೇನ ತೃಪ್ಯಂತಿ ತತ್ಸ್ಕಂದ ಭುಜೋಪಶಾಖ ಪ್ರಾಣೋಪಹಾರಾಶ್ಚ ಯತ್ೇಂದ್ರಿಯಾಣಂ ಸರ್ವಾಹರಣಂ ಅಚ್ಯುತೇಜ್ಯ ಎಂಚ ಒಂಜಿ ಮರತ ಬೇರಿಗೆ ನೀರು ಬಾಡ್ಡ ಅವು ಇಡೀ ಮರಕ್ ಐತ ನೀರು ತಿಕ್ಕುಂಡ ಅಂಚನೆ ಆ ದೇವೋತ್ತಮ ಪರಮಪುರುಷ ಶ್ರೀಕೃಷ್ಣಗ್ ನಮ್ಮ ಮನ್ಪುರಂಚಿನ ಒಂಜಿ ಸೇವೆ ಭಕ್ತಿ ದಾದ ಉಂಡ ಈಶ್ವರ ಪರಮ ಕೃಷ್ಣ ಸಚ್ಚಿದಾನಂದ ವಿಗ್ರಹ ಅನಾದಿರಾದಿರ್ ಗೋವಿಂದ ಸರ್ವಕಾರಣ ಕಾರಣಂ ಇಂದೇನ ಅರ್ಥ ಮಂತೊಂದು ನೇರವಾದ ದೇವರಿಗೆ ಭಕ್ತಿ ಸೇವೆನ ಮನ್ಪುನ ಮುಖಾಂತರ ವ್ಯಕ್ತಿ ಕರ್ಮಯೋಗನ ಮನ್ಪೆರೆ ಸಾಧ್ಯ ಆಪುಂಡು ಇದು ಕರ್ಮ ಕಾಂಡಡ್ದು ಕರ್ಮಯೋಗಗ ಬರ್ಪುನಂಚಿನ ಒಂಜಿ ಸಾದಿ ಎಂಚ ಕರ್ಮಯೋಗ ಮನ್ಪುನು ಬಂಡ ನಮ್ಮ ಮನ್ಪುನಂಚಿನ ಬೇಲೆದ ಒಂಜಿ ಫಲದಾದ ಉಂಡ ಅವೇನು ನಮ್ಮ ಸ್ವಂತ ಭೋಗ ನಮ್ಮ ಸ್ವಂತ ಇಷ್ಟಗ ಉಪಯೋಗ ಮನ್ಪಂದೆ ಅವೇನು ದೇವರನ ಸೇವೆಗೆ ಯಾಪ ನಮ್ಮ ಉಪಯೋಗ ಮನ್ಪನ ಅಪಗ ಅವು ಕರ್ಮ ಯೋಗ ಅಂದ ಆಪುಂಡು ಇಂಚ ಕರ್ಮಯೋಗ ಬತ್ತಿನಂಚಿನ ವ್ಯಕ್ತಿ ಅಂಚನೆ ಆಯನ ಕರ್ಮನ್ ಮಂತೊಂದೆ ಪೋಂಡ ಕರ್ಮಣ್ಯೇವ ಅಧಿಕಾರಸ್ಥೆ ಮಾ ಫಲೇಶು ಕದಾಚನ ಮಾ ಕರ್ಮ ಫಲ ಹೇತುಭು ಮಾತೇ ಸಂಗೋಸ್ತು ಅಕರ್ಮಣಿ ಕೃಷ್ಣ ಪನ್ಪುನು ಭಗವದ್ಗೀತೆ ಎಂಚಿನ ಮನ್ಪೆರು ಕರ್ಮಣ್ಯೇವ ಅಧಿಕಾರಸ್ಥೆ ನಿಕ್ ಬೇಲೆ ಮನ್ಪೆರೆ ಮಾತ್ರ ಅಧಿಕಾರ ಆಯ್ತಾ ಫಲಟ್ ನಿಕ್ ಅಧಿಕಾರ ಇಜ್ಜಿ ಅಂಚ ಬಂದು ಫಲ ತಿಕ್ಕುಜಿಂದ ಅತ್ತು ಫಲ ನಿಕ್ ಏತು ಬೋಡ ಆತು ತಿಕ್ಕುಂಡು ಅಂಡ ಆ ಫಲಗ್ ಬೋಡ ಅದು ಈ ಬೇಲೆ ಮನ್ಪೊಚ್ಚಿ ಅಂಚ ಕರ್ಮ ಮನ್ಪಂದೆಲ್ಲ ಕುಲ್ಲೊಚ್ಚಿದೆ ಪಂಡ ಕರ್ಮ ಮನ್ಪಂದೆ ನಿಕ್ ಜೀವನ ಮನ್ಪೆರೆ ಸಾಧ್ಯ ಇಜ್ಜಿ ಅಂಚ ಕರ್ಮ ಮನ್ಪೊಡು ಅವು ನಿಷ್ಕಾಮವಾಯನ ಕರ್ಮ ಅದು ಕೊಡು ಇಂಚಿನ ನಿಷ್ಕಾಮ ಕರ್ಮ ಯೋಗನ ಮನ್ಪುನಗ ವ್ಯಕ್ತಿಗೆ ದಾದ ಒಂಜಿ ಲಾಭ ಅಂದ್ ಪಂಡ ಆಗ ಜ್ಞಾನ ತಿಕ್ಕೊಂಡು ಎಂಚಿನ ಜ್ಞಾನ ಭೌತಿಕ ಜ್ಞಾನ ಅತ್ತು ಭೌತಿಕ ಜ್ಞಾನ ಮಸ್ತ್ ಉಂಡು ಇತ್ತೆ ಒರಿ ವ್ಯಕ್ತಿಗೆ ಬೆನ್ಪು ನಿಂಚ ಬಂಜಿ ಜಿಂಜಾರ ಎಂಚಿನ ಮಾತ ಬೇಲೆ ಮನ್ಪುಡು ಅವು ಪೂರ ಜ್ಞಾನನೇ ಅಂಡ ಅವು ಭೌತಿಕವಾಯಿನಂಚಿನ ಜ್ಞಾನ ನಿಷ್ಕಾಮ ಕರ್ಮ ಯೋಗಡು ಏರು ತೊಡಗುವೆರ ಅಕ್ಲೆಗ್ ಆಧ್ಯಾತ್ಮಿಕ ಜ್ಞಾನ ದಿಕ್ಕುಂಡು ಈ ಆಧ್ಯಾತ್ಮಿಕ ಜ್ಞಾನ ಹಿಡ್ದು ಆಗದಾದ ಲಾಭ ಹಾಕೊಂಡು ಪಂಡ ಭೌತಿಕ ಬಂಧನದಾದ ಉಂಡು ಐಡ್ದು ಪಿದೈ ಬರೆಯಲು ಸಾಧ್ಯ ಆಗುದು ಇತ ಸುರುಕು ನಮ್ಮ ಭೌತಿಕವಾಯಿನಂಚಿನ ವಿಚಾರಲೆಗ್ ಅಟ್ಯಾಚ್ ಆತ ಆ ಒಂಜಿ ವ್ಯಾಮೋಹ ನಮಕುಂಡು ಅವೇನು ನಮ್ಮ ದೇವರನ ಕಡೆಗೆ ತಿರ್ಗಾವಡು ಇತ ಉಪ್ಪುನ ಆಸೆನು ಪೂರ ಬುಡಿಯರ ಸಾಧ್ಯ ಇಜ್ಜಿ ಅಂಡ ಆ ಆಸೆನು ದೇವರನ ಸೇವೆಗೆ ತಿರ್ಗಾಯರ ಸಾಧ್ಯ ಉಂಟು ಅವೇನೇ ಕರ್ಮಯೋಗ ಅನ್ಕೊಂಡು
ಅಂಚಿನ ಕರ್ಮಯೋಗ ಮನ್ಪುನಗ ವ್ಯಕ್ತಿಗೆ ಜ್ಞಾನ ಬರ್ಪುಂಡು ಆ ದೇವಿರ ಹಾಕ್ಲಿಗೆ ಜ್ಞಾನನು ಪ್ರಧಾನ ಮನ್ಪೇರು ಆ ಜ್ಞಾನ ತಿಕ್ಕನಗ ಎಂಚಿನ ಗೊತ್ತಾಪುಂಡು ಬಂಡ ಯಾನು ಈ ಶರೀರಾತ್ ಯಾನು ಜೀವಾತ್ಮ ಬೊಕ್ಕ ಎಂಕ್ಲಾ ದೇವೇರಿಗಳ ಸಂಬಂಧ ಉಂಡು ಆ ದೇವೇರು ಪರಮಾತ್ಮ ರೂಪಿಯಾದ ನಮ್ಮ ಮಾತೆರ್ನಲ ಹೃದಯಡುಲ್ಲಿರು ಆ ದೇವೇರ್ನ ಸೇವೆ ಮಂತೆ ಅಂದಾಂಡ ಎಂಕ್ ಈ ಭವಬಂಧ ನಡೆದು ಹುಡುಗರ ತಿಕ್ಕರೆ ಸಾಧ್ಯ ಉಂಡು ಬೊಕ್ಕ ಆ ದೇವೇರ್ನ ಧಾಮಗ ಪೋಯ ಅಂದಾಂಡ ಅಲ್ಪ ಜನ್ಮ ಮೃತ್ಯು ಜರ ವ್ಯಾಧಿ ಒಂದು ಮಾತು ಹೋಗ್ಲ ಉಪ್ಪುಜಿ ಒಂದು ಪೂರ ಜ್ಞಾನ ಆ ನಿಷ್ಕಾಮ ಕರ್ಮ ಯೋಗಿಗೆ ತಿಕ್ಕೊಂಡು ಅಪಗ ದಾದಾಪುಂಡು ಆ ಜ್ಞಾನ ಯೋಗದ ಸಹಾಯ ಹಿಡ್ದು ಆಯೆ ಭವ ಬಂಧನ ಈ ಒಂಜಿ ಬಂಧನದಾದ ಉಂಡು ಹಿಡ್ದು ಪಿದೈ ಬರೆಯಲು ಸಾಧ್ಯ ಆಗ್ತದೆ ಅಂಚ ಕರ್ಮಯೋಗ ಹಿಡ್ದು ಆ ದೇವರನೊಟ್ಟಿಗೆ ನಮಕ್ ಅಟ್ಯಾಚ್ಮೆಂಟ್ ಬರ್ಕೊಂಡು ಅಂಚನೆ ಜ್ಞಾನ ಯೋಗ ಹಿಡ್ದು ನಮಕ್ ಭೌತಿಕವಾಯಿನ ವಿಚಾರಲೇಡು ವೈರಾಗ್ಯ ಬರ್ಕೊಂಡು ಈ ರೀತಿಡ್ ಭಕ್ತಿ ಬೊಕ್ಕ ವೈರಾಗ್ಯ ರಡ್ಡುಲ ಭಕ್ತಿ ಜ್ಞಾನ ವೈರಾಗ್ಯ ಮೂಜಿಲ ನಮಕ್ ತಿಕ್ಕುಡು ಎಂಚ ಸುರು ಮನ್ಪುನು ಸಿಂಪಲ್ ಆದು ಆ ದೇವರನ ಸೇವೆ ಮನ್ಪುನು ದೇವಸ್ಥಾನ ಹೋಪುನು ಅಲ್ಪ ಸೇವೆ ಮನ್ಪುನು ಜಪ ಮನ್ಪುನು ಭಗವದ್ಗೀತೆ ಕೇನುನು ಇಂಚನೆ ಮಂತೊಂದು ಪೋನಾಗ ಒಂದು ಪೂರ ಆ ಪ್ರಗತಿಡ್ ನಮಕ್ ತುಯ್ಯರೆ ತಿಕ್ಕರೆ ಸಾಧ್ಯ ಉಂಟು ಈ ರೀತಿಡ್ ಈ ಭಕ್ತಿ ಜ್ಞಾನ ವೈರಾಗ್ಯ ಮೂಜಿಲ ನಮಕ್ ತಿಕ್ಕನಾಗ ನಮಕ್ ಈ ಒಂಜಿ ಆಧ್ಯಾತ್ಮಿಕ ಜೀವನಡ್ ಮಸ್ತ್ ಪ್ರಗತಿ ಮನ್ಪೇರೆ ಸಾಧ್ಯ ಉಂಡು ಒಂದು ಬೊಕ್ಕ ಭಕ್ತಿ ಯೋಗ ಅಂತ ಪನ್ಪೇರು ಏರು ಈ ಒಂಜಿ ಯೋಗನ ಅಭ್ಯಾಸ ಮನ್ಪೇರ ಈ ಒಂಜಿ ಹಂತಗ ಬತ್ತಂಡ ಅವೇನು ಭಕ್ತಿ ಯೋಗ ಮನ್ಪೇರು ಕೆಲವರು ಕಂಪ್ಲೀಟ್ ಮನ್ಪುಜರು ಇತ್ತೆ ಎಂಚ ಕೆಲವರು 10ನೇ ಕ್ಲಾಸ್ ಓದುದು ಅಡಿಗೆ ಉಂತಾವೇರು ಕೆಲವರು PUC ಮಂತದ ಉಂತಾವೇರು ಬೊಕ್ಕ ಓದುಜರು ಕೆಲವರು ಡಿಗ್ರಿ ಮನ್ಪೇರು ಕೆಲವರು ಪೋಸ್ಟ್ ಡಿಗ್ರಿ ಡಾಕ್ಟರಲ್ ಮನ್ಪೇರು ಇಂಚ ಒಂಜಿ ಹಂತಡ್ ಹೊರಿಯೊರಿಯೇ ಅಕಲ್ ನಾವು ವಿದ್ಯಾಭ್ಯಾಸನ ಉಂತಾವೇರು ಅಂಚ ಏರು ಕರ್ಮಯೋಗ ಮಾತ್ರ ಮನ್ಪೇರು ಅಕ್ಲೇನು ಕರ್ಮಯೋಗಿ ಮನ್ಪೇರು ಏರು ಭಕ್ತಿ ಯೋಗ ಏರು ಜ್ಞಾನ ಯೋಗ ಮಾತ್ರ ಮನ್ಪೇರ ಅಕ್ಲೇನು ಜ್ಞಾನ ಯೋಗಿ ಎಂದು ಮನ್ಪೇರು ಅಂಡ್ ಆ ಮಾತೆರ್ಲ ಮಿತ್ತದ ಯೋಗ ಪಂಡ ಅವು ಭಕ್ತಿ ಯೋಗ ಆ ದೇವರನ ಮಿತ್ತು ಪ್ರೀತಿ ಬರೋಡು ಅವೇನು ಮನ್ಪುನಕ್ಲೇನು ಭಕ್ತಿ ಯೋಗಿ ಎಂದು ಮನ್ಪೇರು ಈ ಭಕ್ತಿ ಯೋಗದ ಮುಖಾಂತರ ವ್ಯಕ್ತಿ ಭಗವಂತನ ಧಾಮಗು ಪೋಯರೆ ಸಾಧ್ಯ ಉಂಡು ಇತ್ತ ಮುಲ್ಪ ಮನ್ಪು ನಾವು ಈ ಒಂಜಿ ಯೋಗ ಸಾಧನೆ ಒಂದು ಷಟ್ಚಕ್ರ ಯೋಗ ಸಾಧನೆ ಈ ಯೋಗ ಸಾಧನದ ಮುಖಾಂತರ ರಡ್ಡು ರೀತಿದ ಯೋಗಿಲೆನು ಪನಿಯರ ಸಾಧ್ಯ ಉಂಡು ಒಂಜಿ ಅಟ್ಯಾಚ್ಡ್ ಯೋಗಿ ಬೊಕೊಂಜಿ ಡಿಟ್ಯಾಚ್ಡ್ ಯೋಗಿ ಒಂಜಿ ಯೋಗಿಗೆ ಆಲ್ರೆಡಿ ವೈರಾಗ್ಯ ಉಂಡು ವೈರಾಗ್ಯ ಇತ್ತದ ಅಕ್ಲು ಯೋಗಾಭ್ಯಾಸ ಮನ್ಪುನು ಅಕ್ಲು ನೇರವಾದ ಭಗವಂತನ ಧಾಮಗ ಪೋಯರೆ ಸಾಧ್ಯ ಆಪುಡು ಅತಂಡ ಕನಿಷ್ಠ ಪಕ್ಷ ಬ್ರಹ್ಮ ಜ್ಯೋತಿ ಗಂಡಲ ಪೋಯರ ಸಾಧ್ಯ ಆಪುಡು ಅತಂಡ ಅಕ್ಲು ಪರಮಾತ್ಮನ ಸಾಕ್ಷಾತ್ಕಾರ ಮನ್ಪೆರ್ಲ ಸಾಧ್ಯ ಉಂಟು ಬ್ರಹ್ಮನ್ ಸಾಕ್ಷಾತ್ಕಾರ ಪರಮಾತ್ಮ ಸಾಕ್ಷಾತ್ಕಾರ ಭಗವಾನ್ ಸಾಕ್ಷಾತ್ಕಾರ ಬ್ರಹ್ಮನ್ ಸಾಕ್ಷಾತ್ಕಾರ ಮಂತಂಡ ನಮಕ್ ಬ್ರಹ್ಮ ಜ್ಯೋತಿಡು ಒಂಜಾವಲಿ ಬ್ರಹ್ಮ ಜ್ಯೋತಿಡು ಲೀನ ಆಪುನ ಒಂಜಿ ಅವಕಾಶ ತಿಕ್ಕೊಂಡು ಪರಮಾತ್ಮ ಸಾಕ್ಷಾತ್ಕಾರ ಮಂತಿನಕ್ಲೆಗ್ ಆ ಪರಮಾತ್ಮನ ದರ್ಶನ ತಿಕ್ಕೊಂಡು ಅಕಲ್ನ ಹೃದಯಡೆ ಆ ದೇವರನ ಒಂಜಿ ದರ್ಶನ ಮನ್ಪೆರೆ ಸಾಧ್ಯ ಆಗುಡು ಭಗವಾನ್ ಸಾಕ್ಷಾತ್ಕಾರ ಮಂತಿನಕ್ಲೆಗ್ ಭಗವಂತನ ಧಾಮ ಪಿರ ಪೋಯರೆ ಸಾಧ್ಯ ಆಪುಂಡು ಇಂಚ ಏರು ವಾ ವ್ಯಕ್ತಿಗೆ ಈ ಭೌತಿಕ ಪ್ರಪಂಚಡು ವಾ ಅಟ್ಯಾಚ್ಮೆಂಟ್ ಲ ಇಜ್ಜ ಅಕ್ಲೆಗ್ ನೇರವಾದ ಭಗವಂತನ ಒಂಜಿ ದರ್ಶನ ಆಪುಂಡು ಅಂಡ ಏರ್ ಅಟ್ಯಾಚ್ಮೆಂಟ್ ಉಂಡ ನನಲ ಈ ಭೌತಿಕವಾಯಿನಂಚಿನ ವಿಚಾರಡ್ ಆಯಗ್ ಆಸಕ್ತಿ ಉಂಡುಂದಾಂಡ ಆಯಗ್ ಕ್ರಮ ಮುಕ್ತಿ ಎಂದು ಪನ್ಪೇರು ಕ್ರಮ ಮುಕ್ತಿ ಪನ್ಪುನಂಚಿನ ಒಂಜಿ ಮುಕ್ತಿದ ಸಾಧನೆನ್ ಪನ್ಪೇರು ಆ ಕ್ರಮ ಮುಕ್ತಿದ ವಿಚಾರಲ್ಲಿ ಇತ್ತೆ ನೆಕ್ಸ್ಟ್ ಎಕ್ಸ್ಪ್ಲೇನ್ ಮಂತೊಂದು ಹೋಪೇರು ಅವು 17ನೇ ಶ್ಲೋಕಡ್ ಆಯ್ತಾನೆ ಕಂಟಿನ್ಯೂಯೇಷನ್ ನಾಯತ್ರ ಕಾಲೋ ನಿಮೇಷಾಂ ಪರ ಪ್ರಭು ಕುತೋನು ದೇವಾ ಜಗತಾಮ್ಯ ಈಶರೇ ನಾಯತ್ರ ಸತ್ವಂ ನ ರಜಸ್ತಮಶ್ಚ ನ ವೈವಿಕಾರೋ ನ ಮಹಾನ್ ಪ್ರಧಾನಂ ಸವಿತಾ ಮಾತಾಜಿ ಶ್ಲೋಕ ಬದಲೆ
ಹರೇ ಕೃಷ್ಣ ಪ್ರಭುಜಿ. ಹರೇ ನಾಯತ್ರ ಕಾಲೋ ನಿಹಾಂ ಪರ ಪ್ರಭು ಕುತೋ ನು ದೇವಾ ಜಗತಾಮ್ಯ ಈಶ್ವರೇ ನಾಯತ್ರ ಸತ್ವಂ ನರಜಸ್ತಮಶ್ಚ ನಾ ವೈ ಏಕಾರೋ ನ ಮಹಾನ್ ಪ್ರಭಾನಂ. ಹರೇ ಕೃಷ್ಣ. ಧನ್ಯವಾದ. ಹರೇ ಸುರೇಖಾ ಮಾತಾಜಿ ಅರ್ಥ ಹೋಗ್ಲೆ. ಇಲ್ಲ ಎತ್ರ ಎಲ್ಲಿ ಕಾಲಹ ನಾಶಕಾರಿ ಸಮಯವು ಅನಿಮಿಷಾಂ ಸ್ವರ್ಗೀಯ ದೇವತೆಗಳ ಪರಹ ಶ್ರೇಷ್ಠ ಪ್ರಭು ನಿಯಂತ್ರಕನು ಕುತಃ ಅಲ್ಲಿ ಇದ್ದಾನೆ ನು ನಿಶ್ಚಿತವಾಗಿ ದೇವತೆಗಳು ಜಗತಾಂ ಲೌಕಿಕ ಜೀವಿಗಳನ್ನು ಈಶಿರೆ ಆಳುವರು. ನಾ ಇಲ್ಲ ಎತ್ರ ಅದರಲ್ಲಿ ಸತ್ವಂ ಲೌಕಿಕ ಸತ್ವಗುಣವು ನಾ ಇಲ್ಲ ರಜಃ ರಜೋಗುಣವು ತಮಃ ತಮೋಗುಣವು ಚ ಕೂಡ ನಾ ಇಲ್ಲ ವೈ ಖಂಡಿತವಾಗಿ ವಿಕಾರಃ ಪರಿವರ್ತನೆಯು ನಾ ಇಲ್ಲ ಮಹಾನ್ ಭೌತಿಕ ಕಾರಣ ಸಮುದ್ರವಾದ ಪ್ರಧಾನಂ ಭೌತಿಕ ಪ್ರಕೃತಿಯು. ಅನುವಾದ ಲಬ್ಧೋಪಶಾಂತಿಯ ಅಲೌಕಿಕ ಸ್ಥಿತಿಯಲ್ಲಿ ಪ್ರಾಪಂಚಿಕ ಜೀವಿಗಳನ್ನು ಆಳುವ ಸ್ವರ್ಗೀಯ ದೇವತೆಗಳನ್ನು ಕೂಡ ನಿಗ್ರಹಿಸುವ ವಿನಾಶಕಾರಿ ಕಾಲದ ಪರಮಾಧಿಕಾರ ಇರುವುದಿಲ್ಲ. ಅಂದ ಮೇಲೆ ದೇವತೆಗಳ ಬಗ್ಗೆ ಹೇಳಬೇಕಾಗಿದ್ದೇನಿದೆ. ಅಲ್ಲಿ ಐಹಿಕ ಸತ್ವಗುಣವನ್ನವಾಗಲಿ ರಜೋಗುಣವಾಗಲಿ ತಮೋಗುಣವಾಗಲಿ ಅಹಂಕಾರವಾಗಲಿ ಐಹಿಕ ಕಾರಣ ಸಾಗರವಾಗಲಿ ಐಹಿಕ ನಿಸರ್ಗವಾಗಲಿ ಯಾವುದೂ ಇರುವುದಿಲ್ಲ. ಹರೇ ಕೃಷ್ಣ ಪ್ರಭು. ಓದಡೆ ಭೂತ ವರ್ತಮಾನ ಭಾವಾರ್ಥ ಓದ್ಲೆ. ಹರೇ ಕೃಷ್ಣ ಪ್ರಭುಜಿ. ಹರೇ ಕೃಷ್ಣ. ಭೂತ ವರ್ತಮಾನ ಮತ್ತು ಭವಿಷ್ಯತ್ಗಳ ಅಭಿವ್ಯಕ್ತಿಯಿಂದ ಸ್ವರ್ಗೀಯ ದೇವತೆಗಳನ್ನು ಕೂಡ ನಿರ್ಗಮಿಸುವ ವಿನಾಶಕಾರಿ ಕಾಲವು ಅಲೌಕಿಕ ನೆಲೆಯಲ್ಲಿ ಕ್ರಿಯಾಶೀಲವಾಗುವುದು. ಕಾಲದ ಪ್ರಭಾವವು ಜನನ ಮರಣ ಮುಪ್ಪು ಮತ್ತು ರೋಗಗಳ ಕುರುಹುಗಳಿಂದ ಪ್ರದರ್ಶಿತವಾಗುತ್ತದೆ. ಐಹಿಕ ಸ್ಥಿತಿಯ ಈ 4 ತತ್ವಗಳು ಎಲ್ಲೆಡೆ ಐಹಿಕ ವಿಶ್ವದ ಯಾವುದೇ ಭಾಗದಲ್ಲಿಯೂ ಇವೆ. ಯಾವ ನಿವಾಸಿಗಳ ಜೀವಿತಾವಧಿಯು ದಂತಕಥೆ ಎಂಬಂತೆ ತೋರುತ್ತದೆಯೋ ಅಂತಹ ಬ್ರಹ್ಮಲೋಕದಲ್ಲಿ ಕೂಡ ಇವೆ. ದುಸ್ತರವಾದ ಕಾಲ ಬ್ರಹ್ಮದೇವನಿಗೂ ಮೃತ್ಯುವನ್ನುಂಟು ಮಾಡುತ್ತದೆ. ಅಂದ ಮೇಲೆ ಇಂದ್ರ ಚಂದ್ರ ಸೂರ್ಯ ವಾಯು ವರುಣರಂತಹ ಇತರ ದೇವತೆಗಳ ಬಗ್ಗೆ ಹೇಳಬೇಕೇನಿದೆ. ಪ್ರಾಪಂಚಿಕ ಜೀವಿಗಳ ಮೇಲೆ ವಿವಿಧ ದೇವತೆಗಳು ನಿರ್ದೇಶಿಸುವ ಗ್ರಹಗತಿಯ ಪ್ರಭಾವ ಕೂಡ ಅಲೌಕಿಕ ನೆಲೆಯಲ್ಲಿ ಸ್ಪಷ್ಟವಾಗಿ ಇಲ್ಲವಾಗುತ್ತವೆ. ಐಹಿಕ ಜೀವನದಲ್ಲಿ ಜೀವಿಗಳು ಪೈಶಾಚಿಕ ಪ್ರಭಾವದ ಭಯಕ್ಕೆ ಒಳಗಾಗಿರುತ್ತಾರೆ. ಆದರೆ ಭಕ್ತನಿಗೆ ಅಲೌಕಿಕ ನೆಲೆಯಲ್ಲಿ ಅಂತಹ ಭಯವೇ ಇಲ್ಲ. ಜೀವಿಗಳು ಲೋಕದ ತ್ರಿಗುಣಗಳ ಪ್ರಭಾವಕ್ಕೊಳಗಾಗಿ ತಮ್ಮ ದೇಹಗಳನ್ನು ವಿವಿಧ ಆಕಾರ ಮತ್ತು ರೂಪಗಳಿಗೆ ಬದಲಾಯಿಸುತ್ತವೆ. ಬದಲಾಯಿಸುತ್ತದೆ. ಆದರೆ ಅಲೌಕಿಕ ಸ್ಥಿತಿಯಲ್ಲಿ ಭಕ್ತನು ಗುಣಾತೀತನಾಗಿದ್ದಾನೆ. ಅಂದರೆ ಸತ್ವ ರಜಸ್ ಮತ್ತು ತಮಸ್ ಎಂಬ ಐಹಿಕ ಗುಣಗಳನ್ನು ಮೀರಿದವನಾಗಿದ್ದಾನೆ. ಹೀಗಾಗಿ ನಾನು ನೋಡಿದ್ದೆಲ್ಲದರ ಒಡೆಯ ನಾನೇ ಆಗಿದ್ದೇನೆ ಎಂಬ ಅಹಂಕಾರ ಅಲ್ಲಿ ತಲೆದೋರುವುದಿಲ್ಲ. ಐಹಿಕ ಜಗತ್ತಿನಲ್ಲಿ ಅದನ್ನು ಆಳಲು ಪ್ರಯತ್ನಿಸುವ ಜೀವಿಯ ಅಹಂಕಾರ ಒಂದು ರೀತಿಯಲ್ಲಿ ಉರಿಯುವ ಬೆಂಕಿಯಲ್ಲಿ ಪತಂಗವು ಬಿದ್ದ ರೀತಿಯಲ್ಲಿದೆ. ಪತಂಗವು ಬೆಂಕಿಯ ಹೊಳಪಿನ ಚೆಲುವಿನಿಂದ ಆಕರ್ಷಿತವಾಗಿರುತ್ತದೆ. ಅದು ಆ ಚೆಲುವನ್ನು ಅನುಭೋಗಿಸಲು ಬಂದಾಗ ಉರಿಯುವ ಬೆಂಕಿ ಅದನ್ನು ಕಬಳಿಸುತ್ತದೆ. ಅಲೌಕಿಕ ಸ್ಥಿತಿಯಲ್ಲಿ ಜೀವಿಯು ತನ್ನ ಪ್ರಜ್ಞೆಯಲ್ಲಿ ಶುದ್ಧನಾಗಿರುತ್ತಾನೆ.
ಹಾಗಾಗಿ ಐಹಿಕ ನಿಸರ್ಗವನ್ನು ಆಳುವ ಅಹಂಕಾರ ಅವನಿಗಿರುವುದಿಲ್ಲ. ನಿಜ ಹೇಳುವುದಾದರೆ ವಾಸುದೇವ ಸರ್ವಂ ಇತಿ ಸಾ ಮಹಾತ್ಮ ಸುದುರ್ಲಭ ಎಂದು ಭಗವದ್ಗೀತೆಯಲ್ಲಿ 7ನೇ ಅಧ್ಯಾಯದ 19ನೇ ಶ್ಲೋಕದಲ್ಲಿ ಹೇಳಿದಂತೆ ಭಕ್ತನ ಶುದ್ಧ ಪ್ರಜ್ಞೆ ಸರ್ವಶ್ರೇಷ್ಠ ಭಗವಂತನಿಗೆ ಶರಣಾಗಲು ಅವನನ್ನು ನಿರ್ದೇಶಿಸುತ್ತದೆ. ಇವೆಲ್ಲದರಿಂದ ಸೂಚಿತವಾಗುವುದೇನೆಂದರೆ ಅಲೌಕಿಕ ಸ್ಥಿತಿಯಲ್ಲಿ ಐಹಿಕ ದೃಷ್ಟಿಯೂ ಇಲ್ಲ, ಐಹಿಕ ನಿಸರ್ಗಕ್ಕಾಗಿ ಕಾರಣ ಸಾಗರವೂ ಇಲ್ಲ. ಮೇಲೆ ಹೇಳಿದಂತೆ ವ್ಯವಹಾರ ಸ್ಥಿತಿಯು ಅಲೌಕಿಕ ನೆಲೆಯಲ್ಲಿ ವಾಸ್ತವವಾಗಿದೆ, ಅಲ್ಲದೆ ಅದು ಅಲೌಕಿಕವಾದಿಯ ಶುದ್ಧ ಪ್ರಜ್ಞೆಯು ಅಭಿವೃದ್ಧಿಗೊಂಡಾಗ ಅದರ ಜ್ಞಾನದಲ್ಲಿ ವಾಸ್ತವಿಕವಾಗಿ ಪ್ರಕಾಶಗೊಳ್ಳುತ್ತದೆ. ಅಂತಹ ಅಲೌಕಿಕವಾದಿಗಳಲ್ಲಿ ನಿರಾಕಾರವಾದಿಗಳು ಮತ್ತು ಭಕ್ತರು ಎಂದು 2 ಬಗೆಯವರಿದ್ದಾರೆ. ಬ್ರಹ್ಮಜ್ಯೋತಿ ಅಥವಾ ಆಧ್ಯಾತ್ಮಿಕ ಆಕಾಶವು ನಿರಾಕಾರವಾದಿಗಳ ಅಂತಿಮ ಗುರಿ ಅಥವಾ ಗಮ್ಯಸ್ಥಾನವಾಗಿದೆ. ಭಕ್ತರಿಗೆ ಮಾತ್ರ ವೈಕುಂಠ ಲೋಕವೇ ಅಂತಿಮ ಗುರಿಯಾಗಿದೆ. ಭಗವಂತನ ಅಲೌಕಿಕ ಪ್ರೇಮಮಯ ಸೇವೆಯಲ್ಲಿ ಕಾರ್ಯವೆಸಗುವುದಕ್ಕೆ ಆಧ್ಯಾತ್ಮಿಕ ರೂಪಗಳನ್ನು ಪಡೆಯುವುದರಿಂದ ಮೇಲೆ ಉಲ್ಲೇಖಿಸಿದ ವ್ಯವಹಾರ ಸ್ಥಿತಿಯನ್ನು ಭಕ್ತರು ಅನುಭವಿಸುತ್ತಾರೆ. ಆದರೆ ನಿರಾಕಾರವಾದಿಗಳು ಭಗವಂತನ ಸಂಘವನ್ನು ನಿರ್ಲಕ್ಷಿಸುವುದರಿಂದಾಗಿ ಆಧ್ಯಾತ್ಮಿಕ ಕಾರ್ಯವೆಸಗುವುದಕ್ಕೆ ಆಧ್ಯಾತ್ಮಿಕ ದೇಹವನ್ನು ಬೆಳೆಸಿಕೊಳ್ಳುವುದಿಲ್ಲ. ಅದಕ್ಕೆ ಬದಲಾಗಿ ದೇವೋತ್ತಮ ಪರಮಪುರುಷನ ಪ್ರಕಾಶಮಯವಾದ ಆಧ್ಯಾತ್ಮಿಕ ಕಿರಣಗಳಲ್ಲಿ ಲೀನರಾಗಿ ಆಧ್ಯಾತ್ಮಿಕ ಕಿಡಿಯಾಗಿ ಮಾತ್ರ ಉಳಿತಾರೆ. ಭಗವಂತನು ನಿತ್ಯತೆ, ಆನಂದ, ಜ್ಞಾನಗಳ ಸುಸಂಪೂರ್ಣ ರೂಪನಾಗಿದ್ದಾನೆ. ಆದರೆ ರೂಪರಹಿತ ಬ್ರಹ್ಮಜ್ಯೋತಿಯು ನಿತ್ಯತೆ ಮತ್ತು ಜ್ಞಾನ ಮಾತ್ರವೇ. ಅದರಿಂದ ಭಗವಂತನ ಧಾಮವನ್ನು ಸೇರಿದ ಭಕ್ತರು ಕೂಡ ನಿತ್ಯತೆ, ಆನಂದ ಮತ್ತು ಜ್ಞಾನಗಳ ದೇಹಗಳನ್ನು ಪಡೆಯುತ್ತಾರೆ. ಹೀಗಿರುತ್ತಾ ಅಲ್ಲಿ ಒಬ್ಬ ಮತ್ತೊಬ್ಬನ ಮಧ್ಯೆ ಭೇದವಿಲ್ಲ. ಭಗವಂತನ ಧಾಮ, ನಾಮ, ಮಹಿಮೆ, ಪರಿಕಾರ ಮುಂತಾದವುಗಳ ಅದೇ ಅಲೌಕಿಕ ಗುಣಗಳನ್ನು ಪಡೆದಿವೆ. ಈ ಶ್ಲೋಕದಲ್ಲಿ ಅಲೌಕಿಕ ಗುಣವು ಐಹಿಕ ಜಗತ್ತಿನಿಂದ ಹೇಗೆ ಬೇರೆಯಾಗಿದೆ ಎಂಬುದನ್ನು ವಿವರಿಸಲಾಗಿದೆ. ಭಗವದ್ಗೀತೆಯಲ್ಲಿ ಭಗವಾನ್ ಶ್ರೀಕೃಷ್ಣನು ಕರ್ಮಯೋಗ, ಜ್ಞಾನಯೋಗ, ಭಕ್ತಿ ಯೋಗಗಳೆಂಬ 3 ಪ್ರಧಾನ ವಿಷಯಗಳನ್ನು ವಿವರಿಸಿದ್ದಾನೆ. ಆದರೆ ಭಕ್ತಿಯೋಗದ ಅಭ್ಯಾಸದಿಂದ ಮಾತ್ರವೇ ವೈಕುಂಠ ಲೋಕಗಳನ್ನು ಸೇರಬಹುದಾಗಿದೆ. ಉಳಿದೆರಡು ಮೇಲೆ ತಿಳಿಸಿರುವುದಂತೆ ಪ್ರಕಾಶಮಯ ಬ್ರಹ್ಮಜ್ಯೋತಿಗೆ ಅನುಕೂಲಕರವಾಗಿ ಕರೆದೊಯ್ಯುತ್ತದೆ. ಆದರೆ ವೈಕುಂಠ ಲೋಕಗಳನ್ನು ಸೇರುವುದರಲ್ಲಿ ಸಹಾಯ ಮಾಡಲು ಅವು ಅಸಮರ್ಥವಾಗಿದೆ. ಹರೇ ಕೃಷ್ಣ ಪ್ರಭುಜಿ. ಧನ್ಯವಾದ ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಲಬ್ಧೋಪಶಾಂತಿ ಎಂದು ಬಂದಿರ್ನೆ ಸ್ವಲ್ಪ ಈ ಲಬ್ಧೋಪಶಾಂತಿ ಈ ಒಂದು ಹಂತಗ ಬರ್ಪಣೆನ ಸ್ವಲ್ಪ ಎಕ್ಸ್ಪ್ಲೇನ್ ಮಾಡ್ತೊಂದಿಲ್ಲೇರು. ಲಬ್ಧೋಪಶಾಂತಿಯ ಆ ಅಲೌಕಿಕ ಸ್ಥಿತಿಯಲ್ಲಿ ಪ್ರಾಪಂಚಿಕ ಜೀವಿಗಳನ್ನು ಆಳುವ, ಸ್ವರ್ಗೀಯ ದೇವತೆಗಳನ್ನು ಕೂಡ ನಿಗ್ರಹಿಸುವ ವಿನಾಶಕಾರಿ ಕಾಲದ ಪರಮಾಧಿಕಾರ ಇರುವುದಿಲ್ಲ. ಅಂದ ಮೇಲೆ ದೇವತೆಗಳ ಬಗ್ಗೆ ಹೇಳುವುದೇನಿದೆ, ಅಲ್ಲಿ ಐಹಿಕ ಸತ್ವಗುಣವಾಗಲಿ, ರಜೋಗುಣವಾಗಲಿ, ತಮಗುಣವಾಗಲಿ, ಅಹಂಕಾರವಾಗಲಿ, ಐಹಿಕ ಕಾರಣ ಸಾಗರವಾಗಲಿ, ಐಹಿಕ ನಿಸರ್ಗವಾಗಲಿ ಯಾವುದು ಇರುವುದಿಲ್ಲ ಎಂದು ಈ ಲಬ್ಧೋಪಶಾಂತಿ ಅತಂಡ ಆ ಒಂಜಿ ಪರ್ಫೆಕ್ಷನ್ ಯೋಗದ ಪರಿಪೂರ್ಣತೆ ಏರು ಪಡೆತಿರ ಅಕ್ಲಿಗೆ ಈ ಸ್ಥಿತಿಗೆ ಬರಿಯರೆ ಸಾಧ್ಯ ಉಂಟು. ಅಕ್ಲೆಗ್ ಆ ಕಾಲ ಅಕ್ಲ ಮಿತ್ತು ಆ ಒಂಜಿ ಅಧಿಕಾರಲ ಉಪ್ಪುಜಿ ಕಾಲ ಬಂಡ ಓವು ನಾಶ ಮನ್ಪುಂಡು ಅವೇನು ಕಾಲ ಅಂದ್ ಪನ್ಪೇರು ಐತ ಒಂಜಿ ಅಧಿಕಾರ ಉಪ್ಪುಜಿ ಬೊಕ ದೇವತೆ ನಕ್ಲ ನಾವು ಆ ಅಧಿಕಾರಲ ಉಪ್ಪುಜಿ ಬೊಕ ಸತ್ವ ರಜಸ್ತಮ ಈ ಮೂಜಿ ಗುಣ ನಮ್ಮ ಸಾಮಾನ್ಯವಾದ ನಮ್ಮ ಈ ಮೂಜಿ ಗುಣ ಓವಂಡ್ಲ ಒಂಜೆಟ್ ಹೆಚ್ಚಾದ ಪ್ರಭಾವಿತರಾದ ಎಂಕ್ಲಿನ ಬೇಲೆ ಮನ್ಪ ಆಯ್ತಾ ಒಂಜಿ ಪ್ರಭಾವ ಉಪ್ಪುಜಿ ಅಹಂಕಾರ ಬೊಕ ಕಾರಣ ಸಾಗರ ಪಂಡ ಈ ಭೌತಿಕವಾಯಿನಂಚಿನ ಪ್ರಪಂಚ ಬೊಕ ಈ ಒಂದು ಓವುಲ ಉಪ್ಪುಜಿ ಒಯ್ತ ಒಂಜಿ ಸಮಸ್ಯೆಲ ಆ ಒಂಜಿ ಭಗವಂತನ ಧಾಮಗು ಪೋಂಡ ಉಪ್ಪುಜಿ ಇಂಚಿನ ಒಂಜಿ ಸ್ಥಿತಿ ಇಂಚಿನ ಒಂಜಿ ವಿಚಾರ ಆ ದೇವೇರ್ನ ಧಾಮಡ್ ನಮಕ್ ತಿಕ್ಕೆರೆ ಸಾಧ್ಯ ಉಂಡು. ಇಜ್ಜಂಡ ಅವು ಸಾಧ್ಯ ಇಜ್ಜಿ ಇತ್ತೆ ಮುಲ್ಪ ಉಪ್ಪುನಂಚಿನ 14 ಲೋಕ ದಾದ ಉಂಡು. ಆ ಬ್ರಹ್ಮ ಬೋನ ಲೋಕ ಪುನರಾವರ್ತಿನೋ ಅರ್ಜುನ ಮಾಮುಪೇತ್ಯತ್ತು ಕೌಂತೆಯ ಪುನರ್ಜನ್ಮ ನ ವಿದ್ಯತೆ.
14 లోకడు ఆ లోకకు పొండల నమకు జన్మ మృత్యు జర వ్యాధి పన్పనావు ఉండు ಅವು ಬ್ರಹ್ಮ ಲೋಕಡ್ದು ಬತ್ತದು ಇಂದ್ರ ಚಂದ್ರ ಲೋಕ ಒಂದು ಪೂರ ಬೊಕ್ಕ ಪಾತಾಳ ಲೋಕ ಮುಟ್ಟಲ 14 ಲೋಕಡ್ಲ ಬೇತೆ ಬೇತೆ ಜೀವಿಲು ಉಲ್ಲ ಅಕ್ಲಿಗೆ ಮಾತೆರೆಗ್ಲ ಜನ್ಮ ಉಂಡು ಮೃತ್ಯು ಉಂಡು ಜರ ಪಂಡ ಮುಪ್ಪು ಬೊಕ್ಕ ವ್ಯಾಧಿ ರೋಗ ಒಂದು ಪೂರಲ ಅಕ್ಲಿಗೆ ಉಪ್ಪುಂಡು ಒಂದು ಇಜ್ಜಂದಿನ ಒಂಜಿ ಪರಿಸ್ಥಿತಿ ಈ ಪ್ರಪಂಚಡು ಉಪ್ಪರೆ ಸಾಧ್ಯ ಇಜ್ಜಿ ಅಂಡ್ ಯಾಪ ನಮ್ಮ ಈ ಪ್ರಪಂಚ ಭೌತಿಕ ಪ್ರಪಂಚನ ಬಿಡುದು ಆಧ್ಯಾತ್ಮಿಕ ಪ್ರಪಂಚಕ್ಕೆ ಪೋಪನ ಅಲ್ಪ ಇನ್ನು ಓಲ ಉಪ್ಪುಜಿ ಜನ್ಮ ಮೃತ್ಯು ಜರ ವ್ಯಾಧಿ ಓಲ ಉಪ್ಪುಜಿ ಇದು ಸಾಮಾನ್ಯವಾದ ಒಂಜಿ ಬ್ರಹ್ಮನ ಜೀವಿತಾವಧಿ ಪಂಡ ಅವು ಮಸ್ತ್ ಮಲ್ಲ ಎಂಕಲ್ನ ಕಲಿಯುಗದ ಆಯಸ್ಸು 4,32,000 ವರ್ಷ ಅಂಚನೆ ಐತ ಡಬಲ್ ಅವು ದ್ವಾಪರ ಐತ ಮೂಜಿ ಪಟ್ಟು ತ್ರೇತ ಐತ 4 ಪಟ್ಟು ಅವು ಸತ್ಯಯುಗ ಇಂಚ ಒಂದು ಪೂರ ಒಟ್ಟಿಗೆ ಸೇರ್ಪಂಡ 10 ಟೈಮ್ಸ್ 10 ಟೈಮ್ಸ್ ಮಲ್ಲ ಓ ನಮ್ಮ ಕಲಿಯುಗದ 10 ಭಾಗ ಒಟ್ಟಿಗೆ ಸೇರ್ಪಂಡ ಆ ಒಂಜಿ 4 ಯುಗತ ಒಂಜಿ ಆಯಸ್ಸು ಬರ್ಪುಂಡು ಅವೇನು ಒಂಜಿ ಮಹಾಯುಗ ಅಂತ ಪನ್ಪೇರು ಅಂಚಿನ ಒಂಜಿ ಸಾರ ಮಹಾಯುಗ ಒಟ್ಟಿಗೆ ಸೇರ್ಪಂಡ ಆ ಬ್ರಹ್ಮನ ಒಂಜಿ ದಿನ ಆಪುಂಡು ಅಂಚನೆ ಆತೆ ಆಯನ ರಾತ್ರಿ ಎಲ್ಲ ಉಂಡು ಅಂಚ ದಿನ ದಿನ ಕರಿದು ಆ 30 ದಿನ ಪಂಡ ಒಂಜಿ ತಿಂಗಳು 16 ತಿಂಗಳು ಪಂಡ ಒಂಜಿ ವರ್ಷ ಅಂಚ 100 ವರ್ಷ ಬ್ರಹ್ಮದೇವರು ಬದುಕುವೇರು ಪಂಡ ಅವು 311 ಟ್ರಿಲಿಯನ್ ವರ್ಷ ಆಪುಂಡು ಮಸ್ತ್ ಮಲ್ಲ ವರ್ಷ ಮಸ್ತ್ ಮಲ್ಲ ಆಯಸ್ಸು ಬ್ರಹ್ಮಗೆ ಅಂಡ್ ಅಂಚಿನ ಬ್ರಹ್ಮೆಗ್ಲ ಒಂಜಿ ದಿನ ಸೈಯೋಡು ಒಂಜಿ ದಿನ ಆ ಶರೀರ ತ್ಯಾಗ ಮನ್ಪೊಡೆ ಅಲ್ಪನೆ ಉಪ್ಪೆರೆ ಸಾಧ್ಯ ಇಜ್ಜಿ ಅವು ಏತು ಮಲ್ಲ ಆಯಸ್ಸು ಆಂಡಲ ಶಾಶ್ವತವೈನಂಚಿನ ಆಯಸ್ಸು ಅತ್ತು ಬೊಕ್ಕ ಈ ಇಂದ್ರ ಚಂದ್ರ ಸೂರ್ಯ ವಾಯು ವರುಣ ಅಂದು ಪೂರ ಮುಕ್ಕುಲು ಪೂರ ಬೇತೆ ಬೇತೆ ಮನ್ವಂತರಡು ಬರುಂದುಪ್ಪೇರು ಬ್ರಹ್ಮನ ಒಂಜಿ ದಿನಟು 71 ಮನು ನಕಲು ಬರ್ಪೇರು 14 ಜನ ಮನು ನಕಲು ಬರ್ಪೇರು ಒಂಜೊಂಜಿ ಮನು 71 ಮಹಾಯುಗ ಮೊಟ್ಟ ಉಪ್ಪೇರು ಒಂಜಿ ಸಾರ ವರ್ಷಡ್ 71 ಮಹಾಯುಗ ಒಟ್ಟಿಗೆ ಸೇರ್ಪಾದು 71ಕ್ಕೆ ನಿಕಲ್ 14 ಗುಣಿಸಿಂಡ ಆಲ್ಮೋಸ್ಟ್ 996 ದಾನ ಬರ್ಕೊಂಡು ಬೊಕ್ಕ ಒರಿನವು ಪ್ರಳಯ ಕಾಲ ಇಂಚ ಒಂಜಿ ದಿನಟು ಆತ್ ಮನು ನಕಲು ಬರ್ಪೇರು ಅವು ಪೂರ ಮನ್ವಂತರ ಅಂದ್ ಪನ್ಪೇರು ಆ ಮನ್ವಂತರಡು ಬೇತೆ ಬೇತೆ ಇಂದ್ರ ಚಂದ್ರ ವಾಯು ವರುಣ ಮುಕುಲು ಮಾತ ಬರ್ಪೇರು ಅಂಡ ಒಂಜಿ ದಿನಟು ಬ್ರಹ್ಮ 14 ಸಲ ಮುಕ್ಲಿನ ಚೇಂಜ್ ಮನ್ಪೇರು ಅಂಚಿನ ಆಯಸ್ಸು ದೇವತೆ ನಕಲ್ನ ಪಂಡ ಅಕಲ್ನ ಆಯಸ್ಸು ಬ್ರಹ್ಮಡ್ದು ಎಲ್ಯ ಅಂಡ ನಮಡ್ದು ಮಸ್ತ್ ಮಲ್ಲ ಒಂದು ದಾದ ಇತ್ತುಂಡಲ ಆ ಭಗವಂತನ ಧಾಮಗ ಪೋಪುನಂಚಿನ ವ್ಯವಸ್ಥೆ ಅತಂಡ ಐತ ಒಂಜಿ ಲಾಭ ಅಕ್ಲೆಗ್ ತಿಕ್ಕುಜಿ ಅಕ್ಲೆಗ್ಲ ಜನ್ಮ ಮೃತ್ಯು ಜರ ವ್ಯಾಧಿ ಉಂಡು ನಮ್ಮ ಲೆಕ್ಕ ಇಜ್ಜಿಂದ ಅಂಡಲ ಅಕ್ಲೆಗ್ ಆ ಟೈಮಿಂಗ್ಸ್ ಬೇತೆ ಉಂಡು ಇಂಚ ವಾ ಒಂಜಿ ಲೋಕಗು ಪಂಡಲ ನಮಕ್ ಸಂಪೂರ್ಣವಾದ ಮುಕ್ತಿ ತಿಕ್ಕರೆ ಸಾಧ್ಯ ಆಪುಜಿ ಅಂಡ ಭಗವಂತನ ಧಾಮಗ ಪೋಯರೆ ಸಾಧ್ಯ ಉಂಡು ನಮ್ಮ ದಾಯ ಈ ಪ್ರಪಂಚಡುಲ್ಲ ಪಂಡ ಈ ಪ್ರಪಂಚದ ಮಿತ್ತ ಅಧಿಕಾರ ಚಲಾವಣೆ ಮನ್ಪರೆ ಪೂರ ಎನ್ನವು ಯಾನ ಮಂತಿನಿ ಇಂಚಿನ ಒಂಜಿ ಅಹಂಕಾರ ಉಪ್ಪು ನೀಡ್ದವರ ನಮ್ಮ ಈ ಭೌತಿಕ ಪ್ರಪಂಚಡುಲ್ಲ ಅಂಡ ಯಾಪ ನಮ್ಮ ಆ ದೇವರಿನ ಅರ್ಥ ಮಂತೋರ ವಾಸುದೇವ ಸರ್ವಮಿತಿ ಸ ಮಹಾತ್ಮ ಸುದುರ್ಲಭ ಅಪಗ ನಮಕ್ ಭಗವಂತನ ಧಾಮಗ ಪೋಯರೆ ಸಾಧ್ಯ ಆಪುಂಡು ಈ ರೀತಿಡ್ ವ್ಯಕ್ತಿ ಆಧ್ಯಾತ್ಮಿಕ ಪ್ರಗತಿನ ಮನ್ಪೆರೆ ಸಾಧ್ಯ ಉಂಡು ಬೊಕ್ಕ ಎಕಡೆ ಪಂಡಿಲೆಕ್ಕ ಕರ್ಮಯೋಗ ಜ್ಞಾನಯೋಗ ಅಷ್ಟಾಂಗ ಯೋಗ ಬೊಕ್ಕ ಭಕ್ತಿ ಯೋಗ ಈ ರೀತಿ ಬೇತೆ ಬೇತೆ ಯೋಗ ಪದ್ಧತಿ ಉಂಡು ಐಟ್ ಭಕ್ತಿ ಯೋಗ ಏರ್ ಮನ್ಪೇರ ಅಕ್ಲೆಗೆ ಮಾತ್ರ ವೈಕುಂಠಕ್ಕೆ ಪೋಯರೆ ಸಾಧ್ಯ ಆಪುಂಡು ವೈಕುಂಠ ಅಥವಾ ಗೋಲೋಕ ಭಕ್ತಿ ಮಂತಿನಕ್ಲೆಗೆ ಮಾತ್ರ ಬೇತೆಕ್ಲೆಗೆ ಪೂರ ಬ್ರಹ್ಮಜ್ಯೋತಿಗೆ ಪೋಲಿ ಅತೆ ಬ್ರಹ್ಮಜ್ಯೋತಿ ಹಿಡಿದು ಮಿತ್ತು ಪೋಯರೆ ಸಾಧ್ಯ ಆಪುಜಿ ಬ್ರಹ್ಮಜ್ಯೋತಿಗ್ಲ ಭಗವಂತನ ಧಾಮಗ್ಲ ಉಪ್ಪುನ ವ್ಯತ್ಯಾಸದಾದ ಪಂಡ ಭಗವಂತನ ಧಾಮಡು ಸಚ್ಚಿದಾನಂದ ಅಂದ್ ಪನ್ಪೇರು ಆ ಶರೀರ ಅತ್ತಂಡ ಆ ಒಂಜಿ ಸ್ಥಿತಿ ಸಚ್ಚಿದಾನಂದ ಸ್ಥಿತಿ ಸತ್ ಪಂಡ ಶಾಶ್ವತ ಯಾಪಲ ಉಪ್ಪುನವು ಚಿತ್ ಪಂಡ ಸಂಪೂರ್ಣ ಜ್ಞಾನ ಬೊಕ್ಕ ಆನಂದ ಸಂಪೂರ್ಣವಾದ ಆನಂದ ಒಂದು ಮೂಜಿಲ ಉಪ್ಪುನಂಚಿನ ಸ್ಥಾನ ಅವು ಭಗವಂತನ ಧಾಮ ಅಂಡ್ ಬ್ರಹ್ಮಜ್ಯೋತಿಡು ಸತ್ ಬೊಕ್ಕ ಚಿತ್ ಮಾತ್ರ ಉಪ್ಪುನು ಅವು ಸತ್ ಶಾಶ್ವತವೈನವು ಬೊಕ್ಕ ಚಿತ್ ಅಲ್ಪ ಜ್ಞಾನ ಉಂಡು ಅಂಡ ಆನಂದ ಉಪ್ಪುಜಿ ದಾಯಗ ಆನಂದ ಉಪ್ಪುಜಿ ಪಂಡ ಪ್ರಭುಪಾದರು ಪನ್ಪೇರು ವೆರೈಟಿ ಈಸ್ ದ ಮದರ್ ಆಫ್ ಎಂಜಾಯ್ಮೆಂಟ್ ಪಂಡ ಅಲ್ಪ ವೆರೈಟಿ ಇಜ್ಜಿ ಬ್ರಹ್ಮಜ್ಯೋತಿಡು ಪೂರಲ
ಆ ಒಂಜಿ ಬೊಲ್ಪು ಮಾತ್ರ ಉಪ್ಪುನವು ಅಲ್ಪ ಆ ವೆರೈಟಿ ಇಜ್ಜಂದಿನ ಕಾರಣ ಅಕ್ಲೆಗ್ ಸಂತೋಷ ಅಥವಾ ಆನಂದವನ್ನು ನಾವು ತಿಕ್ಕರೆ ಸಾಧ್ಯ ಇಜ್ಜಿ ಅಂಚಾದ್ ಆ ಭಗವಂತನ ಧಾಮಗ ಪೊವಂದೆ ಉಪ್ಪುನಂಚಿನ ಕಾರಣಗ್ ಬ್ರಹ್ಮಜ್ಯೋತಿಡ್ ಉಪ್ಪುನಂಚಿನಕ್ಕೆಲ್ಲ ಪತನ ಆಪುನಂಚಿನ ಸಾಧ್ಯತೆ ಉಂಡು. ಪತಂತ್ಯದಹ ಅನಾದೃತ ಯುಷ್ಮದಂಗ್ರಯ ಈ ಬ್ರಹ್ಮಜ್ಯೋತಿಗೆ ಪೋಯಿನಕ್ಲು ಅಂಡ್ ಏರ್ ಭಗವಂತನ ಧಾಮಗ ಪೋಪಿರ ಅಕ್ಲು ಬಿರಾವರಿಯರೆ ಸಾಧ್ಯ ಇಜ್ಜಿ ಅಕ್ಲು ಯಾಪಲ ಶಾಶ್ವತವಾದ ಅಲ್ಪ ಉಂತರೆ ಸಾಧ್ಯ ಉಂಡು. ಇಂಚ ಈ ಬ್ರಹ್ಮಜ್ಯೋತಿ ಬೊಕ್ಕ ಭಗವಂತನ ಧಾಮದ ವ್ಯತ್ಯಾಸನ್ಲ ಮುಲ್ಪ ಪನ್ನೊಂದುಲ್ಲೆರ್. ನೆಕ್ಸ್ಟ್ ದಾದ ಅಂದ್ ಪನ್ಪುನೇನು ನಮ್ಮ ನೆಕ್ಸ್ಟ್ ಕ್ಲಾಸ್ ತೂಕ ಮತ್ತೆ ನಮ್ಮ ಮಾತೆಲ್ಲ ಸೇರ್ದು ಒಂದು ಸುತ್ತು ಜಪ ಮನ್ಪುಗ. ಮಾತೆಲ್ಲ ಮಿಕ್ಕಿನ ಜಪ ಮೇಲೆ ತೊಂದ್ಲೆ. जयो श्री कृष्ण चैतन्य प्रभो नित्यानंद श्री अद्वैता गदाधर श्रीवासादि गौर भक्त वृंद. हरे कृष्ण हरे हरे कृष्ण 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 हरे हरे राम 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 हरे हरे कृष्ण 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 हरे हरे राम राम हरे हरे कृष्ण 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 हरे हरे राम राम हरे हरे कृष्ण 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 हरे हरे राम राम हरे हरे कृष्ण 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 हरे हरे राम राम हरे हरे कृष्ण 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 हरे हरे राम राम हरे हरे कृष्ण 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 हरे राम राम हरे हरे कृष्ण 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 हरे हरे राम हरे हरे कृष्ण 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 हरे हरे राम हरे हरे कृष्ण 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 हरे हरे राम हरे हरे कृष्ण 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 हरे हरे राम हरे हरे कृष्ण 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 हरे हरे राम हरे हरे कृष्ण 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 हरे हरे राम हरे हरे कृष्ण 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 हरे हरे राम हरे हरे कृष्ण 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 हरे हरे राम हरे हरे कृष्ण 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 हरे हरे राम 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 हरे हरे कृष्ण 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 हरे हरे राम हरे हरे कृष्ण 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 हरे हरे कृष्ण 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 राम हरे हरे कृष्ण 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 राम हरे कृष्ण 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 हरे राम हरे कृष्ण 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 हरे राम हरे हरे कृष्ण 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 हरे राम हरे हरे कृष्ण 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 हरे हरे राम हरे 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 कृष्ण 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 हरे हरे राम हरे हरे कृष्ण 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 हरे हरे राम हरे हरे कृष्ण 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 हरे हरे राम हरे हरे कृष्ण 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 हरे हरे राम हरे हरे कृष्ण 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 हरे हरे राम हरे हरे कृष्ण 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 हरे हरे कृष्ण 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 हरे हरे कृष्ण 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 हरे राम हरे हरे कृष्ण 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 राम हरे हरे कृष्ण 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 हरे हरे कृष्ण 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 राम हरे हरे कृष्ण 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 राम हरे हरे कृष्ण कृष्ण
Krishna Hare Ram Hare Ram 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 Hare Krishna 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 Hare Hare Ram Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram Ram Hare Krishna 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 Hare Ram Hare Ram Ram Hare Krishna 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 Hare Ram Hare Ram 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 Hare Krishna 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 Ram Ram Hare Hare Krishna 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 Ram Ram Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram Ram Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram Ram Hare Krishna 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 Hare Ram Ram Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Hare Ram Hare Ram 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 Hare Krishna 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 Hare Hare Ram Hare Ram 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 Hare Krishna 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 Hare Ram Hare Ram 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 Hare Hare Krishna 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 Hare Hare Ram Hare Ram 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 Hare Hare Krishna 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 Hare Ram Hare Ram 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 Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna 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 Hare Ram Hare Ram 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 Hare Krishna Krishna
Krishna Krishna Hare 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 Ram Ram Hare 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 Krishna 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 Hare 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 Ram Hare Krishna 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 Hare Hare Ram Hare Hare Krishna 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 Hare Hare Ram Hare Hare Krishna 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 Hare Hare Ram Hare Hare Krishna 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 Hare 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 Ram Hare Ram Hare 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 Krishna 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 Hare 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 Ram Hare Ram Hare Krishna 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 Hare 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 Ram Hare Ram Hare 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 Krishna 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 Hare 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 Ram Hare Ram Hare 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 Krishna Hare Hare Ram Hare Krishna Hare Ram Ram Hare Krishna Hare Hare Ram Hare Ram Hare Hare Krishna Hare Hare Ram Hare Hare Krishna Hare Ram Hare Hare Krishna Hare Hare Ram Hare Hare Krishna Hare Ram Hare Hare Krishna Hare Krishna इथे आशा माताजी कीर्तन मन करेरंला पनपेर प्रभु जी संडे कीर्तन दिया ओके नी कंटिन्यू मन करे माताजी ओके प्रभु जी हरे कृष्ण हरे कृष्ण प्रभु जी हरे हरे कृष्ण प्रभु जी हरे कृष्ण प्रभु हरे कृष्ण हरे कृष्ण प्रभु हरे कृष्ण मातेरेक्ला Hare कीर्तन पंडितोक्ल हैंड रेस मल्प्ले हरे कृष्ण कीर्तन पंडितोक्ल हैंड रेस मल्प्ले हरे कृष्ण हरे कृष्णा सुरेखा माता जी हरे कृष्णा हरे कृष्ण हरे कृष्ण हरे कृष्ण माता जी स्टार्ट मल प्ले माता जी कीर्तन बोलुल्ला श्री कृष्ण पारुबलाया बोलुल्ला श्री कृष्ण पारुबलाया माता जी अनम्यूट मल प्ले माता जी अವು पूरा डिस्टर्बेंस अंतुनते अंच बोलुल्ला श्री कृष्ण पारुबलाया बोलुल्ला श्री कृष्ण पारुबलाया पारुबलाया कृष्ण पारुबलाया कृष्ण पारुबलाया बोलुल्ला श्री कृष्ण पारुबलाया बोलुल्ला श्री कृष्ण पारुबलाया पारुबलाया कृष्ण पारुबलाया कृष्ण पारुबलाया कई टोंजी कड़े कोलु पतोंदुलाना ई मोनेडु मुगुरु तेल्के तेल्तोंदुलाना कई टोंजी कड़े कोलु पतोंदुलाना ई निन्ना मोनेडु मुगुरु तेल्तोंदुलाना पारुबलाया कृष्ण पारुबलाया कृष्ण पारुबलाया बोलुल्ला श्री कृष्ण पारुबलाया बोलुल्ला श्री कृष्ण पारुबलाया पारुबलाया कृष्ण पारुबलाया कृष्ण पारुबलाया तरट नविल गरीन कटोंदुलाना ई नीलवर्ण बन्नोड ಮೆರೆಯೋಂದುಲಾನಾ ತರಟು ನವಿಲ ಗರಿನ ಕಟ್ಟೋಂದುಲಾನಾ ಈ ನೀಲವರ್ಣ ಬಣ್ಣೋಡ್ ಮೆರೆಯೋಂದುಲಾನಾ ಪಾರುಬಲಾಯ ಕೃಷ್ಣ ಪಾರುಬಲಾಯ
ಕೃಷ್ಣ ಪಾರುಬಲಾಯ ಓ ಲುಲ್ಲಾ ಶ್ರೀ ಕೃಷ್ಣ ಪಾರುಬಲಾಯ ಓ ಲುಲ್ಲಾ ಶ್ರೀ ಕೃಷ್ಣ ಪಾರುಬಲಾಯ ಪಾರುಬಲಾಯ ಕೃಷ್ಣ ಪಾರುಬಲಾಯ ಕೃಷ್ಣ ಪಾರುಬಲಾಯ ಮಂದಾರ ಪರ್ವತನು ದೆರ್ತನ ಕೃಷ್ಣ ಎಂಕ್ಲ ಮಂದ ಬುದ್ಧಿ ದೂರ ಮಲ್ತನ ಕೃಷ್ಣ ಮಂದಾರ ಪರ್ವತನು ದೆರ್ತನ ಕೃಷ್ಣ ಎಂಕ್ಲ ಮಂದ ಬುದ್ಧಿ ದೂರ ಮಲ್ತನ ಕೃಷ್ಣ ಪಾರುಬಲಾಯ ಕೃಷ್ಣ ಪಾರುಬಲಾಯ ಕೃಷ್ಣ ಪಾರುಬಲಾಯ ಪಾರುಬಲಾಯ ಕೃಷ್ಣ ಪಾರುಬಲಾಯ ಕೃಷ್ಣ ಪಾರುಬಲಾಯ ಓ ಲುಲ್ಲಾ ಶ್ರೀ ಕೃಷ್ಣ ಪಾರುಬಲಾಯ ಓ ಲುಲ್ಲಾ ಶ್ರೀ ಕೃಷ್ಣ ಪಾರುಬಲಾಯ ಪಾರುಬಲಾಯ ಕೃಷ್ಣ ಪಾರುಬಲಾಯ ಕೃಷ್ಣ ಪಾರುಬಲಾಯ ಕೈ ಮುಗಿದು ತೋಂದುಲ ಕೋಪನ ಕೃಷ್ಣ ಇನ್ನ ಕೋಪ ಗುಡ್ದು ಪಾರ್ದು ಪಾರ್ದು ಬರ್ಪನ ಕೃಷ್ಣ ಕೈ ಮುಗಿದು ತೋಂದುಲ ಕೋಪನ ಕೃಷ್ಣ ಇನ್ನ ಕೋಪ ಗುಡ್ದು ಪಾರ್ದು ಬರ್ಪನ ಕೃಷ್ಣ ಪಾರುಬಲಾಯ ಕೃಷ್ಣ ಪಾರುಬಲಾಯ ಕೃಷ್ಣ ಪಾರುಬಲಾಯ ಓ ಲುಲ್ಲಾ ಶ್ರೀ ಕೃಷ್ಣ ಪಾರುಬಲಾಯ ಓ ಲುಲ್ಲಾ ಶ್ರೀ ಕೃಷ್ಣ ಪಾರುಬಲಾಯ ಪಾರುಬಲಾಯ ಕೃಷ್ಣ ಪಾರುಬಲಾಯ ಕೃಷ್ಣ ಪಾರುಬಲಾಯ ಕೃಷ್ಣ ಪಾರುಬಲಾಯ ಕೃಷ್ಣ ಪಾರುಬಲಾಯ ಹರೇ ಕೃಷ್ಣ ಮಾತಾಜಿ ಹರೇ ಕೃಷ್ಣ ಸುರೇಖ ಮಾತಾಜಿ ಹರೇ ಕೃಷ್ಣ ಮಸ್ತ್ ಪೊರ್ಲುದ ಕೀರ್ತನೆಗ್ಲೆ ಮಾತಿರಿಗ್ಲ ಕೇಳ್ಪಾರು ಮಾತಾಜಿ ರೇ ಮಾತನೆಲ್ಲ ಪರವತ್ ಸೊಲ್ಮೇಲೆ ಹರೇ ಕೃಷ್ಣ ಹರಿ ಬೋಲ್ ಹರೇ ವಸಂತಿ ಮಾತಾಜಿ ಹರೇ ಕೃಷ್ಣ ಹರೇ ಕೃಷ್ಣ ವಸಂತಿ ಮಾತಾಜಿ ಹರೇ ಕೃಷ್ಣ ಮಾತಾಜಿ ಏನುಜೆ ಕೇನುಂಡು ಪನ್ಲೆ ಮಾತಾಜಿ ಹೇಳ್ತಲ್ಲ ಮೇಲೆ ನಿಂತ ನಮ್ಮ ವಿಠಲ ತಾನು ಪುಟ್ಟ ಪಾದ ಊರಿ ನಿಂತ ದಿಟ್ಟ ತಾನು ಇಟ್ಟಿಗೆ ಮೇಲೆ ನಿಂತ ನಮ್ಮ ವಿಠಲ ತಾನು ಪುಟ್ಟ ಪಾದ ಊರಿ ನಿಂತ ದಿಟ್ಟ ತಾನು ಪುಟ್ಟ ಪಾದ ಊರಿ ನಿಂತ ಗಟ್ಟಿಯಾಗಿ ನಿಂತ ನಮ್ಮ ಪುಟ್ಟ ಪಾದ ಊರಿ ನಿಂತ ಗಟ್ಟಿಯಾಗಿ ನಿಂತ ನಮ್ಮ ಸೊಂಟದ ಮೇಲೆ ಕೈಯ ಕಟ್ಟಿ ಭಕ್ತರ ಬರುವುದ ನೋಡುವ ನಮ್ಮ ಇಟ್ಟಿಗೆ ಮೇಲೆ ನಿಂತ ನಮ್ಮ ವಿಠಲ ತಾನು ಪುಟ್ಟ ಪಾದ ಊರಿ ನಿಂತ ದಿಟ್ಟ ತಾನು ಪಂಡರಪುರದಲ್ಲಿರುವನಂತೆ ಪಾಂಡುರಂಗ ಎಂಬುವನಂತೆ ಪಂಡರಪುರದಲ್ಲಿರುವನಂತೆ ಪಾಂಡುರಂಗ ಎಂಬುವನಂತೆ ಚಂದ್ರಭಾಗ ಪಿತೈವನಂತೆ ಚಂದ್ರಭಾಗ ಪಿತೈವನಂತೆ ಅರಸಿ ರುಕ್ಮಿಣಿ ಪತಿವನಂತೆ ಇಟ್ಟಿಗೆ ಮೇಲೆ ನಿಂತ ನಮ್ಮ ವಿಠಲ ತಾನು ಪುಟ್ಟ ಪಾದ ಊರಿ ನಿಂತ ದಿಟ್ಟ ತಾನು ಕನಕದಾಸೆ ಇವಾಗಿಲ್ಲವಮ್ಮ ಹಣದ ಆಸೆ ಬೇಕಿಲ್ಲಮ್ಮ ಕನಕದಾಸೆ ಇವಾಗಿಲ್ಲವಮ್ಮ ಹಣದ ಆಸೆ ಬೇಕಿಲ್ಲವಮ್ಮ ನಾಗ ಬ್ರಹ್ಮ ಎಂಬುವನಲ್ಲ ನಾಗ ಬ್ರಹ್ಮ ಎಂಬುವನಲ್ಲ ಭಕ್ತರ ವಚನಕ್ಕೆ ಕಾದಿಹನಮ್ಮ ಇಟ್ಟಿಗೆ ಮೇಲೆ ನಿಂತ ನಮ್ಮ ವಿಠಲ ತಾನು ಪುಟ್ಟ ಪಾದ ಊರಿ ನಿಂತ ದಿಟ್ಟ ತಾನು ಕರಿಯ ಕಂಬಳಿ ಒದ್ದಿಹ ನಮ್ಮ ಹಣಗೆ ನಾಮ ಹಚ್ಚಿದ ನಮ್ಮ ಕರಿಯ ಕಂಬಳಿ ಹೊದ್ದಿಹ ನಮ್ಮ ಹಣೆಗೆ ನಾಮ ಹಚ್ಚಿದ ನಮ್ಮ ತುಳಸಿ ಮಾಲೆ ಹಾಕ್ಯ ನಮ್ಮ
ತುಳಸಿ ಮಾಲೆ ಹಾಕ್ಯ ನಮ್ಮ ಪುರಂದರ ವಿಠಲಗೆ ಒಲಿದ ನಮ್ಮ ಇಟ್ಟಿಗೆ ಮೇಲೆ ನಿಂತ ನಮ್ಮ ವಿಠಲ ತಾನು ಪುಟ್ಟ ಪಾದ ಊರಿ ನಿಂತ ದಿಟ್ಟ ತಾನು ಪುಟ್ಟ ಪಾದ ಊರಿ ನಿಂತ ಗಟ್ಟಿಯಾಗಿ ನಿಂತ ನಮ್ಮ ಪುಟ್ಟ ಪಾದ ಊರಿ ನಿಂತ ಗಟ್ಟಿಯಾಗಿ ನಿಂತ ನಮ್ಮ ಸೊಂಟದ ಮೇಲೆ ಕೈಯ ಕಟ್ಟಿ ಭಕ್ತರ ಬರುವುದ ನೋಡುವ ನಮ್ಮ ಇಟ್ಟಿಗೆ ಮೇಲೆ ನಿಂತ ನಮ್ಮ ವಿಠಲ ತಾನು ಪುಟ್ಟ ಪಾದ ಊರಿ ನಿಂತ ದಿಟ್ಟ ತಾನು ಪುಟ್ಟ ಪಾದ ಊರಿ ನಿಂತ ದಿಟ್ಟ ತಾನು. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ವಸಂತಿ ಮಾತಾಜಿ. ಹರೇ ಕೃಷ್ಣ. ಮಸ್ತ್ ಪುರ್ಲದೊಂದು ಕೀರ್ತನೆ ಎಂಕ್ಲೆ ಮಾತಿರಿಗಳ ಕೆಂಪಾರ್ ಮಾತಾಜಿ. ಇದೇ ಮಾತಿರ್ನಲ್ಲ ಪರವಾದ ಸೊಲ್ಮೇಲ. ಹರೇ ಕೃಷ್ಣ ಮಾತಾಜಿ. ಸುಧಾ ಮಾತಾಜಿ ಹರೇ ಕೃಷ್ಣ. ಹರೇ ಕೃಷ್ಣ ಸುಧಾ ಮಾತಾಜಿ. ಸುಗಂಧಿ ಮಾತಾಜಿ ಹರೇ ಕೃಷ್ಣ. ಹರೇ ಕೃಷ್ಣ ಸುಗಂಧಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಸುಧಾ ಮಾತಾಜಿ ಪಲ್ಲೆ ಮಾತಾಜಿ. ಹರೇ ಕೃಷ್ಣ. ಉದಿಲೋ ಅರುಣಾಪುರ ಬಭಾಗೆ ದ್ವಿಜಮಣಿ ಗೋರ ಅಮನಿ ಜಾಗೆ ಉದಿಲೋ ಅರುಣಾಪುರ ಬಭಾಗೆ ದ್ವಿಜಮಣಿ ಗೋರ ಅಮನಿ ಜಾಗೆ ಭಕತ ಸಮೂಹ लोहिया साते गेल नगर ब्राजे भक्त समूह लोहिया साते गेल नगर ब्राजे तातै तातै बाजलो खोल घन घनाता हे झाजेरा रोल थाथै थाथै भाजलो कोल घन घनाता हे झाजेरे रोल प्रेम डला डला सोनार अंग चरणे नो पुर भाजे प्रेमे डल ढला सोनार अंग चरणे नो पुर भाजे मुकुंद माधव यादव हरि बोले न बोलो रे वदन भोरी मुकुंद माधव यादव हरि बोले न बोलो रे वदन भोरी मीचे निदे बशा गेलो रे राती दिवस शरीर साजे मीचे निद बशे घेलो रे राती दिवस शरीर साजे एमन दुर्लभ मानव देहो पाहिया के करो भावना कोयो यमन दुर्लभ मानव देहो पाहिया की करो भावना कोयो एभे न बजिले यशोद सूता चरा में पोरी बेलाजे एभे न बजिले यशोदा सूता चरा में पोरी भेलाजे उदित तपना होइले अस्ता दिन गेलो भोली होइबे व्यस्ता उदित तपना होइले अस्ता दिन गेलो बोली होइबे व्यस्ता तबे के नो ये बे आलस होई न भज
ಹೃದಯ ರಾಜೆ ತಬೆಕೆ ನೋಯೆ ಆಲಸ ಹೋಯಿ ನಾ ಭಜ ಹೃದಯ ರಾಜೆ जीवन अनित्य जान हसार ताहि नाना विदा विपद भार जीवन अनित्य जान हसार ताहि नाना विदा विपद भार नामाश्रय कोरी जतने तुमी ताकह अपना काजे नामाश्रय कोरी जतने तुमी ताकह अपन काजे जीवेर कल्याण साधन काम जगते आसिये मधुर नाम जीवेर कल्याण साधन काम जगते आसिये मधुर नाम अविद्यातिमिरा तपन रूपे ऋग्गगने विराजे अविद्यातिमिरा तपन रूपे ऋग्गगने विराजे कृष्ण नामा सुधा कोरिया कृष्ण नाम सुधा कोरिया पान जोरावो बकती विनोद प्राण कृष्ण नाम सुधा कोरिया पान जोरावो बकती विनोद प्राण नाम बिना किछु नाही को आरो चौथ भुवन माजे नाम बिना किछु नहीं को आरो चौथ भुवन माजे उदिलो अरुणा पूरब भागे द्विजमणि गोरा अमनि जागे भक्त समूहा लोहिया साते गेल नगरा ब्राजे उदिलो अरुणा पूरब भागे द्विजमणि घोरा अमनि भागे उदिलो अरुणा पूरब भागे द्विजमणि घोरा अमनि जागे। हरे कृष्ण माताजी। ಹರೇ ಕೃಷ್ಣ ಸುಧಾ ಮಾತಾಜಿ, ಹರೇ ಕೃಷ್ಣ. ಒಂಜಿ ವೈಷ್ಣವ ಭಜನೆ ಮಸ್ತ್ ಪಲ್ಲೆ ಮಾತಾಜಿ ಪಲ್ಲೆ. ಪೂರ್ವ ದಿಗಂತದ ಅರುಣೋದಯನ ಸೂಚಿಸುನ ಕೆಂಪು ಬಣ್ಣದಿದ್ದು ರಂಜಿಸಿನಾಗ ಬ್ರಾಹ್ಮಣರ ರತ್ನ ಪ್ರಭು ಗೌರ ಸುಂದರರು ಎಚ್ಚರ ಆಪೇರು ತನ್ನ ಭಕ್ತರೇರನ್ನು ಲೆತೊಂದು ಪೋದು ನದಿಯಾ ಪಂಪಿನ ಪಟ್ಟಣದ ಬೊಕ್ಕ ಗ್ರಾಮದ್ದು ಸಂಚರಿಸಾಯರು ಪೋಂದುಪ್ಪೇರು ಮೃದಂಗಡು ತಾತೈ ಪಂಪಿನ ಪ್ರತಿಧ್ವನಿ ಸೌಂಡು ಜಾಗಟೆಲಂದು ದೊಡ್ಡ ಕರತಾಳಲು ಕೀರ್ತನೆಗೆ ತಾಳನು ಒದಗಿಸವ ಪ್ರಭು ಗೌರಂಗರ್ನ ಸುವರ್ಣ ಕಾಂತಿದ ದೇಹವು ಭಗವಂತನ ದಿವ್ಯ ಪ್ರೇಮದ ಉನ್ಮಾದದ್ದು ತೂಗುಂಡು ಆರು ಧರಿಸಿನ ಕಾಲ್ಗೆಜ್ಜೆಂದು ಅವು ಕಿಂಕಣಿ ಸೌಂಡು ಚೈತನ್ಯ ಮಹಾಪ್ರಭುಲು ನಗರವಾಸಿಲೆಗು ಲೆಪ್ಪು ಕೊರ್ಪೆರು ನಿಗುಲು ರಾತ್ರಿಲೇನು ವ್ಯರ್ಥವಾದ ನಿದ್ರೆ ಮಲ್ತೊಂದು ಪಗೆಲೇನು ಅಲಂಕರಿಸ ನೆಟ್ಟಿ ದಿನ ಗೆತ್ತೊಂದುಪ್ಪರು ನಿಗಲ್ನ ಬಾಯಿ ತುಂಬಾ ಮುಕುಂದ ಮಾಧವ ಯಾದವ ಹರಿ ಪಂಪಿನ ಪವಿತ್ರ ನಾಮಲೇನು ಅಪರಾಧ ರಹಿತವಾದ ಉಚ್ಚರಿಸಾದರು ಮಸ್ತ್ ದುರ್ಲಭವಾಯಿನ ಮಾನವ ದೇಹನು ಗೆತ್ತೊಂದರ ಈ ಉಡುಗೊರೆನು ತೆರಿದು ಉಡುಗೊರೆದ ವಿಷಯ ನಿಗಲಿಗೆ ಲಕ್ಷಣೇ ಇಜ್ಜಗ ತಾಯಿ ಅಪ್ಪ ಯಶೋದೆ ಕಣ್ಮಣಿಯಾಯಿನ ಈಗ ಇತ್ತೆ ಈ ಪೂಜಿಸಂದೆ ಪೋಯಡ ಕಣ್ಮಣಿನು ಪೂಜಿಸಂದೆ ಪೋಯಡ ದುಂಬು ಮರಣ ಕಾಲಡು ಮಸ್ತ್ ಬಂಗಾದು ಕಾಪುಂಡು ಸೂರ್ಯನು ಪ್ರತಿ ಸರ್ತಿಲ ಮೂಡುನು ಮುರ್ಕು ನೆಡ್ದು ಒಂಜಿ ದಿನ ಉರುಳುದು ಪೋಪುಂಡು
ಈ ಆಲಸಿಯಾದ ಹುಲ್ಲುದನ ಹೃದಯ ಪ್ರಭುವಿನ ಸೇವೆ ಮಲ್ಪುಜ ಅತ್ಯವಶ್ಯವಾದ ಈ ವಿಚಾರನು ಈ ತೆರೆಯೋನೋಡು ಜೀವನ ಅಶಾಶ್ವತವಾಯಿನ ಬೊಕ್ಕ ಅನೇಕ ಬಗೆತ ದುಃಖಲೆಡ್ದು ದಿಂಜಿದುಪ್ಪುಂಡು ಅಂಡ ಈ ಜೋಪಾನವಾದ ಪವಿತ್ರವಾಯಿನ ಆಶ್ರಮನು ಗೆತ್ತೊಂದು ನಿತ್ಯ ವೃತ್ತಿಯಾಯಿನ ಅರ್ನ ಸೇವೆನು ಮಲ್ತೊಂದುಪ್ಪುಡು ಮಾತ ಜೀವಿಲೆನ ಆಶೀರ್ವಾದ ಮಲ್ಪೊಡೊಂದು ಇಚ್ಛೆಸಾದ ಕೃಷ್ಣನ ಸವಿನಾಮನು ಈ ಬೌದ್ಧ ವಿಶ್ವಗೂ ತಿರ್ತು ಬತ್ತುಂಡು ಹೃದಯದ ಆಕಾಶಡು ಸೂರ್ಯನಂಚ ಪ್ರಕಾಶಿಸಾವುದು ಅಜ್ಞಾನ ಪಂಪಿನ ಕತ್ತಲೆನು ನಿವಾರಿಸಾವುದು ಕೃಷ್ಣನ ಪವಿತ್ರ ನಾಮದ ಶುದ್ಧ ಅಮೃತನು ಪರ್ದು ಠಾಕೂರ ಭಕ್ತಿ ವಿನೋದ ಆತ್ಮವನ್ನು ತೃಪ್ತಿಪಡಿಸಾದು 14 ಜಗತ್ತಲೆನ್ನ ಪವಿತ್ರ ನಾಮ ಉಪ್ಪಂದೆ ಬೇತೆ ಒಂಜಿಲಾ ಇಜ್ಜಿನ್ ಪನ್ಪೆರು. ಹರೇ ಕೃಷ್ಣ ಮಾತಾಜಿ, ತುಂಬಾ ಥ್ಯಾಂಕ್ಸ್ ಈರೆಗೂ. ಹರೇ ಕೃಷ್ಣ ಸುಧಾ ಮಾತಾಜಿ. ಹರೇ ಕೃಷ್ಣ. ಒಂಜಿ ವೈಷ್ಣವ ಭಜನೆನು ಮಸ್ತ್ ಪೊರ್ಲುಡು ಪಂದ್ ಎಂಕ್ಲೆಗ್ ಐತ ಭಾವಾರ್ಥೆಲ್ಲ ಪಂದ್ ಕೇನ್ಪಯರ್ ಮಾತಾಜಿ ರೇ ಮಾತೆನಲ ಪರವತ್ ಸೊಲ್ಮೇಲು. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ ಎಂಕೊ ಅವಕಾಶ ಕೊರ್ನಿಕ್ ಈರೆಗ್ ಸೊಲ್ಮೇಲು ಮಾತೆರೆಗ್ಲ ಸೊಲ್ಮೇಲು. ಹರೇ ಕೃಷ್ಣ. ಸುಗಂಧಿ ಮಾತಾಜಿ. ಹರೇ ಕೃಷ್ಣ. ಹಾ ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಪಲ್ನೆ ಮಾತಾಜಿ. ಪಂಪಮೆ. ಕಾಪಾಡು ಶ್ರೀ ಸತ್ಯನಾರಾಯಣ, ಕಾಪಾಡು ಶ್ರೀ ಸತ್ಯನಾರಾಯಣ, ಪನ್ನಗ ಶಯನ ಪಾವನ ಚರಣ, ಪನ್ನಗ ಶಯನ ಪಾವನ ಚರಣ, ನಂಬಿದೆ ನಿನ್ನ ಕಾಪಾಡು ಶ್ರೀ ಸತ್ಯನಾರಾಯಣ, ಕಾಪಾಡು ಶ್ರೀ ಸತ್ಯನಾರಾಯಣ. ನನಗಾಗಿಯೇ ನನ್ನು ನಾ ಬೇಡೆನು, ಧನ ಕನಕ ಬೇಕೆಂದು ನಾ ಹೇಳೆನು, ನನಗಾಗಿಯೇ ನನ್ನು ನಾ ಬೇಡೆನು, ಧನ ಕನಕ ಬೇಕೆಂದು ನಾ ಕೇಳೆನು. ಈ ಮನೆಯು ನೀನಿರುವ ನೆಲೆಯಾಗಲಿ, ಸುಖ ಶಾಂತಿ ನೆಮ್ಮದಿಯ ನೆಲೆಯಾಗಲಿ, ಈ ಮನೆಯು ನೀನಿರುವ ನೆಲೆಯಾಗಲಿ, ಸುಖ ಶಾಂತಿ ನೆಮ್ಮದಿಯ ತವರಾಗಲಿ. ಕಾಪಾಡು ಶ್ರೀ ಸತ್ಯನಾರಾಯಣ, ನಾರಾಯಣ ಸತ್ಯನಾರಾಯಣ, ನಾರಾಯಣ ಲಕ್ಷ್ಮೀ ನಾರಾಯಣ. ಕಣ್ಣೀರ ಅಭಿಷೇಕನ ಮಾಡಿದೆ, ಕರುಣಾಳು ನೀ ನನ್ನ ಕಾಪಾಡಿದೆ, ಕಣ್ಣೀರ ಅಭಿಷೇಕನ ಮಾಡಿದೆ, ಕರುಣಾಳು ನೀ ನನ್ನ ಕಾಪಾಡಿದೆ. ಬರಿದಾದ ಮನದಲ್ಲಿ ನೀ ತುಂಬಿದೆ, ನಾ ಕಾಣದಾನಂದ ನೀ ನೀಡಿದೆ, ಬರಿದಾದ ಮನದಲ್ಲಿ ನೀ ತುಂಬಿದೆ, ನಾ ಕಾಣದಾನಂದ ನೀ ನೀಡಿದೆ. ಕಾಪಾಡು ಶ್ರೀ ಸತ್ಯನಾರಾಯಣ, ನಾರಾಯಣ ಸತ್ಯನಾರಾಯಣ, ನಾರಾಯಣ ಲಕ್ಷ್ಮೀ ನಾರಾಯಣ, ನಾರಾಯಣ ಸತ್ಯನಾರಾಯಣ, ನಾರಾಯಣ ಲಕ್ಷ್ಮೀ ನಾರಾಯಣ. ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಸುಗಂಧಿ ಮಾತಾಜಿ. ಹರೇ ಕೃಷ್ಣ. ಮಸ್ತ್ ಪೊರ್ಲುದ ಕೀರ್ತನೆ ಮಾತಿರ್ಗಲ್ ಕೇಳ್ಪಾಯರ್ ಮಾತಾಜಿ ಇರೇ ಮಾತಿರ್ನೆಲ್ಲ ಪರವತ್ ಸೊಲ್ಮೇಲು. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ವನಿತಾ ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಪಲ್ನೆ ಮಾತಾಜಿ. ಅಂಬಿಗಾ ನಿನ್ನ ನಂಬಿದೆ, ಜಗದಂಬಾರಮಣ ನಂಬಿದೆ, ಅಂಬಿಗಾ ನಿನ್ನ ನಂಬಿದೆ, ಜಗದಂಬಾರಮಣ ನಿನ್ನ ನಂಬಿದೆ,
ತುಂಬಿದ ಹರಿಗೋಲಂಬಿಗ ಅದ ಕೊಂಬತ್ತು ಚಿತ್ರ ನೋಡಂಬಿಗ ಸಂಭ್ರಮದಿಂ ನೋಡಂಬಿಗ ಅದರಿಂಬು ನೋಡಿ ನಡೆಸಂಬಿಗ ಅಂಬಿಗ ನಿನ್ನ ನಂಬಿದೆ ಜಗದಂಬಾರಮಣ ನಿನ್ನ ನಂಬಿದೆ ಹಳೆಯ ಭಾರವ ನೋಡಂಬಿಗ ಅದಕ್ಕೆ ಸೆಳೆವು ಘನವಯ್ಯ ಸುಳಿಯೋಳು ಮುಳುಗಿದೆ ಅಂಬಿಗ ಎನ್ನ ಸೆಳೆದುಕೊಂಡಯೋ ಅಂಬಿಗ ನಿನ್ನ ನಂಬಿದೆ ಜಗದಂಬಾರಮಣ ನಿನ್ನ ನಂಬಿದೆ ಆರು ತೆರೆಯ ನೋಡಂಬಿಗ ಅದು ಮೀರಿ ಬರುತ್ತಲಿದೆ ಅಂಬಿಗ ಯಾರಿಂದಲಾಗದು ಅಂಬಿಗ ಅದ ನಿವಾರಿಸಿ ದಾಟಿಸು ಅಂಬಿಗ ಅಂಬಿಗ ನಿನ್ನ ನಂಬಿದೆ ಜಗದಂಬಾರಮಣ ನಿನ್ನ ನಂಬಿದೆ ಸತ್ಯವೆಂಬುದೇ ಹುಟ್ಟಂಬಿಗ ಸದಾ ಭಕ್ತಿ ಎಂಬುದೇ ಪಥವಂಬಿಗ ಮುಕ್ತಿದಾಯಕ ನಮ್ಮ ಪುರಂದರ ವಿಠಲ ಮುಕ್ತಿ ಮಂಟಪ ಕೊಯ್ಯುವ ಅಂಬಿಗ ಅಂಬಿಗ ನಿನ್ನ ನಂಬಿದೆ ಜಗದಂಬಾರಮಣ ನಿನ್ನ ನಂಬಿದೆ. ಥ್ಯಾಂಕ್ ಯು ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ವನಿತಾ ಮಾತಾಜಿ ಮಸ್ತ್ ಪುರ್ಲದ ಕೀರ್ತನೆ ಎಂಕ್ಲೆಗ್ ಮಾತಿರ್ಲಿಕ್ಕೆ ಏನ್ ಪೇರ್ ಮಾತಾಜಿ ರೇ ಮಾತಿರ್ನೆಲ್ಲ ಪರ್ವತ ಸಲ್ ಮೇಲೆ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ವನಿತಾ ಮಾತಾಜಿ ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಮೆಲ್ಲ ಮೆಲ್ಲನೆ ಬಂದನೆ ಗೋಪಮ್ಮ ಕೇಳೆ ಮೆಲ್ಲ ಮೆಲ್ಲನೆ ಬಂದನೆ ಮೆಲ್ಲ ಮೆಲ್ಲನೆ ಬಂದನೆ ಗೋಪಮ್ಮ ಕೇಳೆ ಮೆಲ್ಲ ಮೆಲ್ಲನೆ ಬಂದನೆ ಮೆಲ್ಲ ಮೆಲ್ಲನೆ ಬಂದು ಕಲ್ಲಾಕೆ ಮುದ ಕೊಟ್ಟು ನಿಲ್ಲದೆ ಓಡಿಪೋದ ಕಾಲಿಗೆ ಬುದ್ಧಿ ಪೇಲೆ ಮೆಲ್ಲ ಮೆಲ್ಲನೆ ಬಂದನೆ ಗೋಪಮ್ಮ ಕೇಳೆ ಮೆಲ್ಲ ಮೆಲ್ಲನೆ ಬಂದನೆ ಹಾಲ ಮಾರಲು ಹೋದರೆ ನಿನ್ನಯ ಕಂದ ಕಾಲಿಗಡ್ಡವ ಕಾಟಿದ ಹಾಲ ಮಾರಲು ಬರ್ತೀರ ನಿನ್ನಯ ಕಂದ ಕಾಲಿಗಡ್ಡವ ಬಲ್ತಾ ಪತ್ಯ ಪತ್ತದ ಕೋಲಣ್ಣೆ ಅಡ್ಡ ಕಟ್ಟಿ ಹಾಲ ಸುಂಕವ ಪೇಲಿ ಕೋಲಣ್ಣೆ ಅಡ್ಡ ಕಟ್ಟಿ ಶಾಲಣ್ಣೆ ಸೆಲ್ಲ ಗುಂಡ ದೂಡಿದ ಕೃಷ್ಣ ಮೆಲ್ಲ ಮೆಲ್ಲನೆ ಬಂದನೆ ಗೋಪಮ್ಮ ಕೇಳೆ ಮೆಲ್ಲ ಮೆಲ್ಲನೆ ಬಂದನೆ ಹೋಗಿರೆ ರಂಗಯ್ಯನ ಮೇಲೆ ನೀವು ದೂರೇನೋ ಕೊಂಡು ಬಂದಿರೆ ಹೋಗಿರೆ ರಂಗಯ್ಯನ ಮೇಲೆ ನೀವು ದೂರೇನೋ ಕೊಂಡು ಬಂದಿರೆ ಯೋಗೀಶ ಪುರಂದರ ವಿಠಲ ನಾರಾಯಣ ಯೋಗೀಶ ಪುರಂದರ ವಿಠಲ ನಾರಾಯಣ ತೂಗಿ ಪಾಡಿರೆ ಬೇಗಣ ಗಾವೇಣಿಯರೆಲ್ಲ ಮೆಲ್ಲ ಮೆಲ್ಲನೆ ಬಂದನೆ ಗೋಪಮ್ಮ ಕೇಳಿ ಮೆಲ್ಲ ಮೆಲ್ಲನೆ ಬಂದನೆ ಮೆಲ್ಲ ಮೆಲ್ಲನೆ ಬಂದನೆ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ವನಿತಾ ಮಾತಾಜಿ. ಹರೇ ಕೃಷ್ಣ ಮಸ್ತ್ ಪರ್ಲದ ಕೀರ್ತನೆ ಅಂಕ್ಲಿ ಮಾತಿರಿಗ್ಲಿಕ್ಕೆ ಏನ್ ಪೇರ್ ಮಾತಾಜಿ ರೇ ಮಾತಿನೆಲ್ಲ ಪರ್ವದ ಸೊಲ್ ಮೇಲೆ. ಹರೇ ಕೃಷ್ಣ. ಎರೆಗ್ ಕೀರ್ತನ್ ಪಂದ್ರೆ ಉಂಡಾಕಲು ಹ್ಯಾಂಡ್ ರೈಸ್ ಮಲ್ಪ್ಲೆ. ಹರೇ ಕೃಷ್ಣ.
ಸರೋಜಿನಿ ಮಾತಾಜಿ ಹರೇ ಕೃಷ್ಣ. ಹರೇ ಕೃಷ್ಣ ಸರೋಜಿನಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ ಯಾನ್ ಕುಡುಂಜಿ ಪನೋಡೆ ಹಾವ್ ಮಾತಾಜಿ ಪಲ್ಲೆ ಪಲ್ಲೆ. ಹರೇ ಕೃಷ್ಣ ಮಾತಾಜಿ ಯಾನ್ ಪನ್ಪೈತ ಪಲ್ಲೆ ಪಲ್ಲೆ ಇರ್ ಪಲ್ಲೆ. ಜಯತು ಜಯ ವಿಠಲ ಪಾಂಡುರಂಗ ಪಂಡರಿನಾಥ. ಜಯತು ಜಯ ವಿಠಲ ನಿನ್ನ